ಮನುಷ್ಯ ಸಾಧನೆ ಮಲ್ಪುಡು ಅತ್ತಂದಾಂಡ ಯಾಂದ ಅದಾಂಡಲ ಮಲ್ಪು ಎಂದು ಪಿದಾಡಂದಾಂಡ ಸಾಧನೆ ಎಂದು ಮಲ್ಪುತ್ತಿರಂದಾಂಡ ಅಂಬೇರ್ ಲೆಕ್ಕ ಮಲ್ಪುಡು ಒಂಜಿ ಪಾತ್ರ ಐತೆ ದಯಂದು ಬಂಡ 100 ರೂಪಾಯಿಗಳ ಬಂಗ ಅಥವಾ 1 ರೂಪಾಯಿಗಳ ಬಂಗ ಕಷ್ಟ ಗಂಜಿ ತೆಲಿ ಪರ್ದು ಬದುಕಿನ ಚಿತ್ನ ಜೀವ ಎಲ್ಲೇ ಪುನಗನೆ ಅಪ್ಪನ ಕಳೆಯನ್ನ ಎಡ್ದು ಬುಕ್ಕ ಜಾತ ಕಷ್ಟಲು ಒಂಜಿ ಇಲ್ಲಲಿಪ್ಪರು ಇಲ್ಲಲ್ದು ಪಿದೇ ಪಾಡುವೆರು ಬೇತೆ ಇಲ್ಲಲ್ಲ ಬಾಡಿಗೆಡಿಪ್ಪರು ಐಡ್ದು ಬುಕ್ಕ ಬಾಂಬೆ ಪೋಪೆರು ಬಾಂಬೆ ಪೋದು ಕತಾರ್ ಪೋಪೆರು ವಾಪಸ್ ಬಾಂಬೆ ಬರ್ಪೇರು ಇತ್ತೆ ಎರಡ 23 ಸೆಲೂನ್ ಪಂಡ ಹೈಫೈ ಸೆಲೂನ್ ಐಡ್ದು ಬುಕ್ಕ 14,000 ಜಾಸ್ತಿ ಜನ ಅರ್ನೆಡ ಆ ಒಂಜಿ ವೃತ್ತಿನ ಸವಿತಾ ಸಮಾಜದ ಭಂಡಾರಿ ವೃತ್ತಿನ ಕಲ್ತದು ಪೋಯ್ನಾರು ಬಾರಿ ಪೆರ್ಮೆಡ್ ಬಂದ್ಪೇರು ಯಾನೋರಿ ಭಂಡಾರಿ ಯಾನ ಕೆಲಸನ ಬಾರಿ ಖುಷಿಟ್ ಮಲ್ಪೆ ಅಂತ ಬಂದ್ಪೇರು ಅವತ್ತಂದೆ ಮಹಾರಾಷ್ಟ್ರದ ಮುಂಬೈಡ್ ಸೆಲೆಬ್ರಿಟಿ ನಕಲು ಪೂರ ಸೆಲೆಬ್ರಿಟಿ ನಕಲ್ನ ಫೇವ್ರೆಟ್ ಭಂಡಾರಿ ಅದು ಅರುಲೇರು ಐತೊಟ್ಟಿಗೂ ಬಾಲ್ ಠಾಕ್ರೆನ ಒಂಜಿ ಕಥೆಕ್ಲಿನ ಪೂರ ಪನ್ಪೇರು ನಮ್ಮೊಟ್ಟುಗುಲ್ಲೇರು ಶಿವರಾಮ್ ಕೆ ಭಂಡಾರಿ ಶಿವರಾಮ್ ಕೃಷ್ಣ ಭಂಡಾರಿ ಸರ್ ನಮಸ್ತೆ ಕಾರ್ಯಕ್ರಮಕ್ಕೆ ಪ್ರೀತಿಪೂರ್ವಕ ಏನಂಚಿತ್ನ ಸ್ವಾಗತ ಉಂಬೇರ್ನ ಬ್ರ್ಯಾಂಡ್ ಶಿವಾಸ್ ಪನ್ಪಿನಂಚಿತ್ನ ಬ್ರ್ಯಾಂಡ್ 23 ಸಂಸ್ಥೆಯನ್ನು ಹೊಂದಿನಂಚಿತ್ನ ವ್ಯಕ್ತಿ ಭಾರಿ ಡೌನ್ ಟು ಅರ್ತ್ ಬೊಕ್ಕ ಕಷ್ಟ ಬತ್ತದ ಮಿತ್ತು ಬರ್ತದೆ ಪರಿಶ್ರಮದ ಮಿತ್ತು ಬರ್ತದೆ ಶ್ರಮ ಏವ ಜಯತೆ ಎಂದು ಪನ್ಪಿನೇನು ಭಾರಿ ನಂಬುದು ಮಿತ್ತು ಬರ್ತದೆ ಅಂತ ಬಂದದ್ದು ಭಾರಿ ಖುಷಿ ಟೆಂಗಲ್ದ ಬಂತೀರಿ ಈ ಕಾರ್ಯಕ್ರಮಕ್ಕೆ ಸ್ವಾಗತ ಸರ್ ಸುದ್ದಿ ಟಿವಿದ ವಿಶೇಷವಾಗಿ ನೆಚ್ಚಿನ ಕಾರ್ಯಕ್ರಮಕ್ಕೆ ಒಂಜಿ ಸಂದರ್ಶನಗಿರಡ ಕೇಂಡ ಓಕೆ ಬಲೆ ಎಂದು ಬಂಡರು ಆರ್ನ ಒಂಜಿ ಹೊಸತ್ 23ನೇ ಸಂಸ್ಥೆ ಕುಡ್ಲಾಡ್ ಆತಂಡು ಕುಡ್ಲದ ಕೆ.ಎಸ್.ಝೆಡ್ ಹಾಸ್ಪಿಟಲ್ದ ಪಕ್ಕಡೆ ದೇರ್ಲ ಕಟ್ಟೆಡ್ ಆತಂಡು ಅಲ್ಪ ಶಿವ ಸಿಗ್ನೇಚರ್ ಪನ್ಪಂಚಿತ್ನ ಒಂಜಿ ಸಂಸ್ಥೆ ಉಂಡು ಆ ಸಂಸ್ಥೆದ ಉಲ ಇಲ್ಲ ನಮ್ಮ ಒಂದೇ ತೊಟ್ಟುಗು ಸಂಸ್ಥೆದ ಉಲ ಇಡೀಕ ತಿರ್ಗೊಂದು ಬೊಕ್ಕ ಒಂಜಾತ್ ಫೋಟೋ ಫ್ರೇಮ್ಸ್ ಉಂಡು ಸರ್ನ ಒಟ್ಟಿಗೆ ಪುನಂಚಿತ್ನ ಫೋಟೋ ಫ್ರೇಮ್ಸ್ ಐಟ್ ಫಸ್ಟ್ ನಮ್ಮ ಬಾಲ್ ಠಾಕ್ರೆನ ಫೋಟೋ ಫ್ರೇಮನ್ನು ತಗೊಂದಿಲ್ಲ ದಯಗಂದು ಬಂಡ ಮಹಾರಾಷ್ಟ್ರ ಅಂದು ಪಂಡದಾಂಡ ಶಿವಸೇನೆ ಎಂದು ಪಂಡದಾಂಡ ಆರು ಪಿಲಿ ಆ ಪಿಲಿ ತೊಟ್ಟುಗೂ ನಮ್ಮೂರ್ದ ಪಿಲಿ ಪುನಂಚಿತ್ನ ಫೋಟೋ ಸರ್ ದಾದ ಇಂದത്തെ ವಿಶೇಷ ದಾದ ವಿಶೇಷ ಪನ್ನಗ ಮೇರೆ ನಿಜಾದ ಪನ್ನಗ ಪಿಲಿನ್ ಪನ್ಪರ ಅಂಡ ಪಾಪ ಭಾರಿ ಎಡ್ಡ ಮನುಷ್ಯತ್ವ ಭಾರಿ ಎಡ್ಡ ಪ್ರೀತಿ ಎತ್ತಿನಾರು ಆರು ಹೆಂಗೆ ಸ್ವತಃ ಒಂಜಿ 2 ಸಾರಿ ಫೋನ್ ಮಲ್ದೇರು ಪನ್ನ ಒಂಜಿ ಇದ್ದಾರನ ಒಂಚೂರು ಕಪ್ಪತ್ತಲೆ ಕಾಂಡಲ ದಾದನಿಕ್ ಒಂದು ತೆಮ್ಮಂಡ ಒಂಜಿ ಸಿರಪ್ದ ಬಾಟ್ಲಿ ಕೊರ್ದು ಕೂಡ ಒಂಜಿ ಒಳಬಕ್ಕ ಕೂಡ ಫೋನ್ ಎಂಚೊಲ್ಲ ಮೊನ್ನ ಹುಷಾರತ ತಂದು ಪನ ಅಂಚ ಪನ ಒಂದಮ್ ಆರ್ನ ಸಾಮ್ನ ಪೇಪರ್ ಸಮೇತ ಆರ್ಟಿಕಲ್ ಬೈದಂಡು ಪಾಡ್ದೇರಾರು ಇಂಚನ ಹೊರಕೆಂಡು ನಿನ್ನ ಸಾಮಾನು ಮುಲಾಕಾತ್ ಆತನ ಅಂದು ಯಾಂಬಂಡ ಇಜ್ಜಿ ಸರ್ ಕೂಡಲೇ ಅದನ್ನು ಎದುರುಡೆ ಅರೆಗ್ ಸಾವಂತ್ ಸರ್ ಫೋನ್ ಮಾಡ್ತದ ಏನ ಕುಚಿಯಪ್ಪನೆ ಉಲ್ಲೆ ಶಿವರಾಮ್ ಭಂಡಾರಿ ಪಂದ ಬಾರಿ ಮಲ್ಲ ಜನ ಆಯನ ಫೋಟೋ ಒಂದು ಫ್ರಂಟೆಡ್ ಗತ್ತ ನೋಡು ಮಲ್ಲ ಫೋಟೋ ಪಾಡು ಬೊಕ್ಕ ಶಿವಾಕಿ ಕೈಚಿ ಬೋಲ್ತಿಯೇ ಪಂದ ಐತ ಟೈಟಲ್ಸ್ ಮತ್ತು ಅವ್ರು ಕೊಡ್ತೇರು ಪನ ಆತ್ ಒಂಜಿ ಆತ್ಮೀಯತೆ ಅವು ಆರ್ನ ಬಗ್ಗೆ ಎತ್ತಲ ವರ್ಣನೆ ಮಲ್ತಂಡ ಕಮ್ಮಿ ಅವು ಪನ ಆತ್ ಒಂಜಿ ಅಂತರಾತ್ಮದ ಒಂಜಿ ಪನ ಪ್ರೀತಿ ಇತ್ತಿನ ಜನ ಈವನ್ ತಾಪ ಆರ್ನೋ ಅಷ್ಟಂಟ್ ಇರ್ತಾರೆ ತಾಪ ಆರ ಬಂತಾರೆ ಇರ್ನ ಮಿತ್ತು ಭಾರಿ ಅರೆ ಮೋಕೆ ಇರೋಡು ಒಂಜಿ 2 ಸರಿ ಅವ್ರು ಫೋನ್ ಮತ್ತು ಪಾತಿರ್ದೇರು ಪನ ಅದ ಪೇಪರ್ ಬತ್ತಿನದಲ್ಲ ಅರೆ ಶಿವ आज महाराष्ट्र में बघितलाग सामना बघितलाग तू अक्का तुझेच बोलना है पना ಒಂಜಿ ಆತ್ಲ ಒಂಜಿ ಪ್ರೀತಿ ಇರು ಬಾಂಬೆದ ಪಿದೇ ಪೋಪರ್ ಅಂಡ ಎರಡ ಪಂಡದ ಬಂದಿದ್ದಾರೆ ಅಂದ ಅವು ಬಂದಾಗ ಒಂದು ಸರ್ತಿ ಯಾನು ಪಿದವರು ಫೋನಾಗ ಅರೆ ಕಟಿಂಗ್ ಮಲ್ಪರ್ ಎತ್ತಂಡು ಅಂಡ ಏನ್ ಪಂಡ ಎಲ್ಲ ಪೋಂದಿಲ್ಲ ಇನ್ನು ರಾತ್ರಿ ಬೇಡ ಬುಡ್ಚಿ ಮಲ್ಲತಿ ಪೋದ್ ಬಲ್ಲ ಅಂತ ಮೈಕಲ್ ಜಾಕ್ಸನ್ ಬೊಂಬೈ ಬತ್ತಾರೆ ತಿಗ್ಗರ್ ಬತ್ತನದಾಗ ಬೊಕ್ಕ ಒಂಜಿ ಹೊಡೆದ ಹಿಂಗೆ ಫೋನ್ ಬತ್ತನು ಒಂಜಿ ಹೊರಡ ಬೊಕ್ಕ ಎಂಬತ್ತಿನಕ್ಕ ಅರೆ ಈ ಬೈದಾನ ಬೈದಾಲ ಬಲ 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 ಬೊಕ್ಕ ಅವ್ಲು ಪೋದ್ ಪನ್ಪಿನಿ मजी कोण तर येऊन केस कापून केसच्या वाट लावून टाकला आता तू कुठं तर जाताना सांगून जा बाबा पंडा पण ಈ ಒಡ ನನ್ನ ಪೋಪನ ಏನ ಪಂದು ಪೋ ಎಂಕ್ ಪನ ಇಂಚ ಆಗಲ ಬಾಗದಗಲ ಪರ ಒಂದಾಪುಜಿ ಎಂಕ್ ನಿನ್ನನೆ ಒಂದಾಪಿನಿ ಅಂಚ ಅಡೆ ಮುಟ್ಲ ಒಂಜಿ ಒಂಜಿ ಪನ ವ್ಯಕ್ತಿತ್ವ ಹೊರ ಒಂಜಿ ವರಿ ಕೈಪಡಬೇಕು ಆಯನೆ ಬೋರ್ಡ್ ಆ ಟೈಪ್ ಪನ ಓಕೆ ಸರ್ ಇಂಚ ಬರೆ ಮಾತ ಒಂಜಿ ಮಾತ ತಗೊಂಡು ಪೋಯಿ ಒಂದು ಸರ್ ಪೂರತ್ತಲ ಒಂಜಿ ವಿವರಣೆ ಕೊರೊಂದು ಬೋಲೆ
ಒಂತುಲೆ ನಮ್ಮ ಸ್ಟಾರ್ಡರ್ಸ್ ಸೊಸೈಟಿ ಮೇಘನಾ ಪಬ್ಲಿಕೇಶನ್ದಾಗಲ್ಲ ಪೂರ ಸ್ಯಾವಿ ಸೊಸೈಟಿ ಮ್ಯಾಂಡೇಟ್ ಪೂರ ಆಗಲಿಗೆ ಇಂಚಿನ ಒಂದೊಂದು ನಮ್ಮನೆ ಒಂದು 10-15 ವರ್ಷ ಉಂಚು ನಮಗಲ್ಲ ಪೂರ ಒಂದು ಪೂರ ಸ್ಟಾರ್ಟೆಡ್ ಹೆಣ್ಣು ಮುಟ್ಟ ನಮ್ಮನೆ ಅದನ್ನು ಟೇಕ್ ಕೇರ್ ಮಾಡ್ಕೊಂತೀನಿ ಐಟು ಕೆಲವುದಾಗ ನಮ್ಮನ್ನು ಒಂದು ಸ್ಟಾರ್ಡರ್ಸ್ ಅಂಗಳು ಅವಾರ್ಡ್ ಗತ್ತಂಡು ಬರ್ಪೇರು ಆ ಟೈಮ್ ನಮ್ಮ ಆಗಲೇ ಕೊಂಚ ಟಚ್ ಅಪ್ ಇತ್ತು ನಮ್ಮ ಅಲ್ಪ ಬಗ್ಗೆ ಕೆಲವು ನಮ್ಮ ನೆಟ್ಟು ಪೂರ ಕಸ್ಟಮರ್ ಒಂದು ನಮ್ಮ 25ನೇ ವರ್ಷದ ಒಂದು ನಮ್ಮ ಸೆಲೆಬ್ರೇಷನ್ ಒಂದು ಬಕ್ಕ ವಿದ್ಯಾಪಾಲನ ಮೇಲೆ ನಮ್ಮ ಕಸ್ಟಮರ್ ಮೇರು ನಂಗೆ ಒಂದು ಶ್ರೀಕಾಂತ್ ಕೃಷ್ಣಮಾಚಾರ್ಯ ಶ್ರೀಕಾಂತ್ ಸರ್ ಮೇರು ವಿಜ್ಞಾನ್ ಬಾಂಡ್ ಎಂಕ್ ಯಾನೊಂಜಿ 14,000 ಜೋಕ್ಲೆ ಕಲ್ಪಾದಿತ್ತ ಐಟ್ ಬೊಂಬೈ ಸಮೇತ ದೇವೇಂದ್ರ ಫಡ್ನವೀಸ್ ಎಂಕ್ ಅವಾರ್ಡ್ ಕೊರಿಯರು ಬೊಕ್ಕ ಡೆಲ್ಲಿಗೆ ಲೆತ್ತದ ನಜ್ಮಾ ಪುತ್ತಲ್ಲ ಮೇಡಮ್ಲ ಅವಾರ್ಡ್ ಕೊರ್ದಿತ್ತಾರ ಬುಕ್ಕಂಜೆಟ್ ಉಂಡು ಪನ್ನ ಒಂದು ಎಂಗುಲು ಒಟ್ಟು ಕುಲ್ದಿತ್ತ ಬೊಕ್ಕ ಮೇರೆಲ್ಲ ಕಟಿಂಗ್ ಮಲ್ದೆ ಮಗಲ ಪೂರ ನಮ್ಮ ಕಟಿಂಗ್ ಮಲ್ದಿನ ಅವು ಮೇರ್ಲ ನಮ್ಮಡೆ ಬರ್ಪೇರು ಮೇರ್ ಸೋನು ಸೂದ್ ಸರ್ಲ ನಮ್ಮಡೆ ಬರ್ಪೇರು ಅಮೀರ್ ಖಾನ್ ಕೊಂಚ ಪಿಕ್ಚರ್ಡ್ ಸ್ಟೈಲ್ ಕೊರ್ತಾ ಬೊಕ್ಕ ಮೇರೆ ಕರೀನಾ ಕಪೂರ್ಗೆ ಒಂದು ಪಿಕ್ಚರ್ಡ್ ಹೀರೋಯಿನ್ ಪಿಕ್ಚರ್ ನಮ್ಮ ಸ್ಟೈಲ್ ಕೊಡ್ತಾ ನಮ್ಮ ಅಕಾಡೆಮಿ ನಮ್ಮ ಸ್ಟೈಲ್ ಕೊಡ್ತಾ ಮೇರೆಗೆ ಹಾಂ ಮೇರು ನಮ್ಮ ಟಿ ಸೀರೀಸ್ದ ಭೂಷಣ್ ಕುಮಾರ್ ಮೇರ ಮಿಸ್ಸಸ್ ಜೋಕುಲು ಪೂರ ಫ್ಯಾಮಿಲಿ ನಮ್ಮ ಕಸ್ಟಮರ್ ಓಕೆ ಸರ್ ಇಲ್ಲಿ ಬಿಗ್ ಬಿ ನೋಟುಗಳಾರೆ ಹಾಂ ಬಿಗ್ ಬಿನ ಒಂದು 1998 ಯಾನ್ಸ್ KBC ಸ್ಟಾರ್ ಪ್ಲಸ್ ಮತ್ತಿತ್ತ ಅದಾಗ ಆ ಹುಡುಗನ್ಲೆತ್ತದ್ದು ನಮ್ಮ ಮುಲ್ತಾನೆ ಕಾರ್ಲದ ನವೀನ್ ಭಂಡಾರಿ ಪಂದ್ ಆ್ಯನ್ ಮಲ್ತಲೆ ತೊಂಬೋದಿತ್ತು ಅದು ತೂದಾರೆ ಬರ್ ಖುಷಿ ಅದು ಒಂದೆಟ್ಟು ಎಪಿಸೋಡ್ಲ ಸಮೇತ ತೋಜಾದೇರು ಬೊಕ್ಕ ಒಂದು 5 ಬೊಕ್ಕ ಇಂಬೆ ಬಂಡೆ ಕಿರಣ್ ಪಂದ್ ಎಂಕಲ ಮಂಡಿಡದಲ್ಲಿ ಮಲ್ಪಡೆಂಗಾರ ತಿಕ್ಕಾರ ಬರ್ತದೆ ಬೊಕ್ಕ ತಿಕ್ಕಾರ ಬಾಯ ಸೆಕೆಂಡ್ ಟೈಮ್ ತಿಕ್ಕಾರ ಬಾಯ ಇಂಚ ಅರೆ ಆ ಪೈಲೆ ಮಿಲತೆ आप KBC सेट पे आए थे ಪನ ಆತೊಂಜಿ ನೆನಪು ಶಕ್ತಿ ಒಂದು ಈತ ಮಲ್ಲ ಜನಾಂಡಲ ನಮ್ಮನ್ನು ಆ ಟೈಮ್ ಸಮೇತ ಮತ್ತೊಂತಿರ್ಬೇಕು ನಮ್ಮ ಯಾರನ್ನ ಪಪ್ಪನ ಹರಿವಂಶ ಬಚ್ಚನ್ ಸರ್ನಲ್ಲ ಹೇರ್ ಕಟಿಂಗ್ ಮತ್ತೊಂತ ಅಮಿತಾಬ್ ಬಚ್ಚನ್ ಪಪ್ಪನ ಇತ್ತಲ ಬಚ್ಚನ್ ಸರ್ಗೆ ಪೆಡಿಕ್ಯೂರ್ ಮೇನಿಕ್ಯೂರ್ಗೂ ಮತ್ತು ನಮ್ಮಲ್ತೆ ಪೋಪಿನಿ ನಮ್ಮಲ್ತೆ ಮಲ್ಪೇರು ಓಕೆ ಸರ್ ಇತ್ತೆ ಇರ್ನ ಈ ಮೆಗಾ ಜರ್ನಿ ನನಾತ ಪಾತೆರ್ಗ ದೇಪಂಡ ಕುಡೊಂಜಿ ಕಟಾಡ್ಸುಂಡು ಅಡೆಗೆ ಬಲೆ ವಿಷ್ಣುವರ್ಧನ್ ಸರ್ಲ ನಮ್ಮ 2000 ನಮ್ಮ ಕೋಟಿಗೊಬ್ಬ ಪಿಕ್ಚರ್ ನಮ್ಮ ಅವಲೆ ಲೋಕೊಂಡವ್ರವ್ರು ಶೂಟಿಂಗ್ ಇದ್ದಲ್ಲಿ ಪಾತೀನಿ ಅದ ಮೇರ್ಲ ಬತ್ತಿತ್ತೇರು ನಮ್ಮ ಶಿವರಾಜ್ ಕುಮಾರ್ಲ ಬತ್ತಿತ್ತೇರು ಪುನೀತ್ ರಾಜ್ಕುಮಾರ್ ತಿಕ್ಕದೆ ಮತ್ತು ಇವನ್ ಉಪೇಂದ್ರ ಸರ್ ಮಾಲಶ್ರೀ ರಾಮು ಮುಗಲ ಸಮಾಧಾನ ಕಟಿಂಗ್ ಮಲ್ದ ಆ ಟೈಮ್ ಮಾಡು 2001 ಒಂದು ವರ್ಲ್ಡ್ ವೈಡ್ ಈ Amazon.com ಫ್ಲಿಪ್ಕಾರ್ಟ್ ವಾಟರ್ಸ್ಟೋನ್ ಮತ್ತು ಪೂರ ಒಂದು ಪಬ್ಲಿಷರ್ ಮಂಜೂರ್ ಪಬ್ಲಿಷರ್ ಬೊಕ್ಕ ನೆತ್ತ ಡಿಸ್ಟ್ರಿಬ್ಯೂಟರ್ ಹರ್ಪರ್ ಕಾಲೇಜ್ ಬಂದು ನೆತ್ತ ಜಯಶ್ರೀ ಶೆಟ್ಟಿ ಬೊಕ್ಕ ಗೋಪಾಲ್ ಶೆಟ್ಟಿ ಬಂದು ಮುಗುಲು ಒಂದು ಬರಿತೀನಿ ಆಗುಲು ಪಾಪ ಆಗುಲು ಭಾರಿ ಹಾರ್ಡ್ ವರ್ಕ್ ಮಾಡ್ತದೆ ಮಸ್ತ್ ಮೆಹನತ್ ಮಾಡ್ತದೆ ಬರೀತಾರೆ ಆಂಡ ಆಗುಲು ಎಂಚ ಹಾರ್ಡ್ ವರ್ಕ್ ಮಲ್ದಿರ ಅವೇಲಕ ಒಂದು ಪೂರ ಕೋನಗೆ ಮುಟ್ಟುತ್ತಂಡು ಐಕ್ ತುಂಬ ಧನ್ಯವಾದ ಮುಗಲಿಲ್ಲ ಅದು ಪೂರ ಅಂದು ಬೊಕ್ಕ ಕನ್ನಡ ಬೇರೆ ವೀರೇಂದ್ರ ಹೆಗ್ಗಡೆ ಒಂದೇನು ಬುಕ್ಕನ್ನು ಲಾಂಚ್ ಮಾಡ್ತೇರು ಓಕೆ ನಮ್ಮ ಮೂಲೆ ಧರ್ಮಸ್ಥಳ ಒಂದು ಲಾಂಚ್ ಆಡ್ ಅಂಚ ಒಂದು ಬೊಕ್ಕ ಮರಾಠಿಡ್ ಮೇರೆ ಆದಿತ್ಯ ಠಾಕ್ರೆ ಒಂದೇನು ಲಾಂಚ್ ಮಾಡ್ತೇರು ಮರಾಠಿಡ್ ಅಂದ್ರೆ ಲ್ಯಾಂಗ್ವೇಜ್ ಸರ್ ಟೋಟಲ್ ಒಂದು ಇತ ಮೂಜಿ ಉಂಡು ಇತ ಕೊಡತ ಗುಜರಾತಿ ಬೊಕ್ಕ ಹಿಂದಿ ಬರೋದುಂಡು ಗುಜರಾತಿ ಹಿಂದಿ ಅಂದು ಒಂದು ನಮ್ಮ ಉಂದಲ ಮಾನಸ್ ಪಂದ್ ನಮ್ಮ ಮೈನಾರಿಟಿದಾಗ ಜೋಕ್ಲೆ ಕಲ್ಪನೆ ನಂಗೆ ಮಹಾರಾಷ್ಟ್ರಡು ದೇವೇಂದ್ರ ಫಡ್ನವೀಸ್ ಅವಾರ್ಡ್ ಕೊರಿಯರು ಓಕೆ ಅಂಚ ಎಕಡೆ ಅಂತ ತೋಜಾರು ವಿಜ್ಞಾನ್ ಬಾಂಡ್ ಮೇರು ನಜ್ಮಾ ಪುತ್ತಲ ಮೇಡಮ್ ಅವಾರ್ಡ್ ಕೊರ್ದಿತ್ತೇರು ಏಕನಾಥ್ ಶಿಂದೆ ಮೇರ ಮಗೆಲ್ಲ 5ನೇ ಕ್ಲಾಸ್ నుంచి ನಮ್ಮ ಕಸ್ಟಮರ್ ಮೇರೆಗೆ ಮೇರ ಮಗಕ್ಕೆ ಮೇರ ಪುಲ್ಲಿಗೆ ಸಮತ ಫಸ್ಟ್ ಮುಂಡಾನ ಯಾನೆ ಮಾಲ್ದೀನಿ ಒಂದಿ ಕೊಡ್ದು ಅಪಾಯಿಂಟ್ ಗೊತ್ತಿತ್ತೇರು ಸಿ ಎಂ ಅಂದ ಸಾರಿ ಅಲ್ಲ ಈ ಕಡೆ ನಜ್ಮಾ ಪುತ್ತಲ ಪಡೆದ ಒಂದು ಡೆಲ್ಲಿಗೆ ಮಾಲ್ದಿನ ಅಜ್ಜ ಒಂದು ನಮ್ಮ ರಾಹುಲ್ ಶಿವಾಲೆ ಸರ್ ಶಿವಸೇನದ MP ಮೇರೆಲ್ಲ ನಮ್ಮ ತುಂಬ ಆತ್ಮೀಯರು ಒಂದು ನಮ್ಮ ಲೋಕೋಣದ 2001 ಓಪನ್ ಆದ ಸ್ಥಳವನ್ನು ಒಂದು ತುಷಾರ್ ಕಪೂರ್ ಒಂದು ಮಿಸ್ಸಸ್ ಸರ್ ಇತ್ತೆ ಒಂದು 1998 ಎಂಕ ಸಲೋನ್ ಇಂಡಸ್ಟ್ರಿ ಅವಾರ್ಡ್ ತೆಗೆದನು ವೈಲ್ಡ್ ಆ್ಯಂಡ್ ವ್ಯಾಕೆಡ್ ಒಂದು ಫಸ್ಟ್ ಅವಾರ್ಡ್ ನಂಗೆ ಒಂದು ಫಸ್ಟ್ ಏನಪ್ಪ ಅವಾರ್ಡ್ ವೈಲ್ಡ್ ಆ್ಯಂಡ್ ವ್ಯಾಕಿ ಓಕೆ
ಒಂದು ಸಲೂನ್ ಇಂಟರ್ನ್ಯಾಷನಲ್ ಮೇಯರ್ ಕ್ರಿಸ್ತಫರ್ ಮನ್ ಬಂದು ಓಕೆ ಸಲೂನ್ ಇಂಟರ್ನ್ಯಾಷನಲ್ ಕಮಿಷನರ್ ಓಕೆ ಹಾಂ ಅಂಚ ಇದು ಒಂದು ಭಾರತ್ ಗೌರವ ಅವಾರ್ಡ್ ಒಂದು ಲಂಡನ್ ಪಾರ್ಲಿಮೆಂಟ್ ತೆಗೆದಿನ ಅವಾರ್ಡ್ ಭಾರತ್ ಗೌರವ ಬಂದು ನಿಗಲಿಗೆ ಅವು ಪೂರ ಅವಾರ್ಡ್ ಒಂದು ತೋಜ ಫೋಟೋ ಮತ್ತು ತೋಜಾವೆ ಒಂದು ನಮ್ಮ ಮ್ಯಾಂಗ್ಳೂರು ಯೂನಿವರ್ಸಿಟಿಡ್ ತೆಗೆದಿನ ಅವಾರ್ಡ್ ಒಂದು ನಮ್ಮ ದುಂಬದ ಗವರ್ನರ್ ಇತ್ತು ನಮ್ಮ ಮಹಾರಾಷ್ಟ್ರದ ಗವರ್ನರ್ ಅವಾರ್ಡ್ CM ಅವಾರ್ಡ್ ಅಮೃತ ಫಡ್ನವೀಸ್ ಅವಾರ್ಡ್ ಪೂರ ಮಾತೋಶ್ದ ಫ್ಯಾಮಿಲಿ ಅವಾರ್ಡ್ TCS ಫ್ಯಾಮಿಲೀಸ್ TCS ದ ಫ್ಯಾಮಿಲಿ ಬೊಕ್ಕ ಏರೋಸ್ದ ಪೂರ ಫ್ಯಾಮಿಲಿ ದೇವದಟ್ ನಮ್ಮನೆ ಪಾಪ ನಮ್ಮನೆ ಆಗಲೇ ಸರ್ವಿಸ್ ಬರ್ಪ ಪೂರ ಮತ್ತು ಮನ ಪಂಡ್ರಪೂರ್ಣ ಮಸ್ತ್ ಜನ ಉಳ್ಳೇರು ಶಾಹಿದ್ ಕಪೂರ್ನ ಇಲ್ಲ ಪೋಪೇರು ಅಣಿ ಕಪೂರ್ನ ಇಲ್ಲ ಪೋಪೇರು ನಮ್ಮ ಜೋಕುಲು ನಿಜ ಆಗಲೇ ಮೂಲ ಮಸ್ತ್ ಪನ್ನ ಲೆಕ್ಕ ನಮ್ಮ ಪೋಡ ವಿದ್ಯಾಭವನ ಇಲ್ಲ ಪೋಪೇರು ಅಂಚ ಒಂದು ಸಾಧನೆ ದಾದ ಪಂಡ ಒಂದು ದಾಯಗಿಂಕ್ಲು ಆರಂಭ ಇಂಚ ಮಲ್ತ ಅಂದ್ ಪಂಡ ಬೇರೆ ಇಂಚ ಇಜ್ಜಂಡು ಇತ್ತ ಇಂಚ ಆತೆರು ಇತ್ತ ಪಿರೌಡು ಕಲ್ಲು ಮುಳ್ಳು ಪೂರ ಎತ್ತಂಡು ಭಾರಿ ಕಷ್ಟದ ಜೀವನ ಇತ್ತಂಡು ಐದು ಮಾತಕ್ಕೇನೊಂದು ಬೇರೆನ ಮುಲ್ತ ಪಂಡ ದೇರ್ಲಕಟ್ಟೆದ ಈ ಒಂಜಿ ಶೋರೂಮ್ ದಾದೊಂಡು ಅಥವಾ ದೇರ್ಲಕಟ್ಟೆದ ಶಾಪ್ ದಾದೊಂಡು ಐತೋಲ ಒಂಜಿ ರೌಂಡ್ ಪೋಂದು ಬೇರೆನ ಕಷ್ಟೋಲಿನಕ್ಕೇನೊಂದು ಪೋಯಿ ಆನಿದ ಬದುಕು ಇತ್ತೆದ ಬದುಕು ಏತ ಬದಲಾವಣೆ ಹೊಂದ್ಕೊಂಡು 23 ಸಂಸ್ಥೆ ಒಂಜಿ ರಡ್ಡತ್ತು 23 ಸಂಸ್ಥೆನ ಕಟ್ಟಿನಂಚಿತನ ಒಂಜಿ ಮಲ್ಲ ವ್ಯಕ್ತಿ ಇತ್ತೆಲ ಕೂಡ ನೀವು ಪಣಂದುಲೇರು ಎಲಂಜಿ ಕೀನ್ಯಾಗ ಬಾರಂಡು ಐದು ಬುಕ್ಕ ಎಲಂಜಿ ದುಬೈಗೆ ಬಾರಂಡು ದಾಯಗಿಂದಕೆಂಡ ಒಂಜಿ ರಡ್ಡ ಟ್ರೈನಿಂಗ್ ಉಂಡು ನನಲೋ ಅಂತ ಕಲ್ಪೆರಂಡು ಒಂದು ಅಂಚ ಏತ್ ಲಂಡನ್ ಕಲ್ದೇರು ಅವ್ಲು ಕಲ್ದೇರು ಮುಲ್ಪ ಕಲ್ದೇರು ಅಂತ ಪನ್ಪನವಲ್ಲ ಉಂಡು ಆ ಕಲ್ತನೇತ ಬಗ್ಗೆ ಕೆನಗ ಈ ತೊಟ್ಟುಗು ಆರ್ನ ಒಂಜಿ ಬದುಕದ ಜರ್ನಿ ಎಂಚ ಆತಂದು ಎಂಚ ಮಾತ ಆ ಬದುಕಡು ಕಷ್ಟಗಳು ಅನುಭವಿಸ್ತಿದ್ರು ಅಂತ ಪಂಡದು ಕೇನೊಂದು ಈ ಶಾಪ್ಲೇನು ತೂವೊಂದು ಪೊಯ್ ಸರ್ ಜೀವನ ಆರಂಭ ಎಂಚಾಂಡು ಬಟ್ ಕಷ್ಟ ಎಲ್ಲೆಡೆ ಪೊಪ್ಪನ ಕಲೆ ಉಂಡದು ಎರಡು ಬುಕ್ಕ ಫಸ್ಟ್ ನಿಗ್ಲು ಬಾಂಬೆ ಹಿಡಿತಾರಿಗೆ ಎರಡು ಕಾರ್ಕಳಗ್ಲ ಬಾಂಬೆಗ್ಲ ಲಿಂಕ್ ಒಂದು ಎಂಚ ಲಿಂಕ್ ಮಾಡಿತ್ತು ನಮ್ಮ ಸ್ಟೆಪ್ ನಮ್ಮ ಒಂತು ಅಂದ ಇತ್ತ ಮೂಲ ನಮ್ಮ ತೀರ್ಥ ಜೊತನಿಲ್ಲ ನಮ್ಮ ಇತ್ತ ನಮ್ಮ ಆ ನೆಲಟೆ ಇತ್ತದ ನಮ್ಮ ಮಿತ್ವು ಪೋಪಿನಿತ್ತು ಅದು ಈತ ನಿಗುಲು ಇದನ್ನು ಶುರು ಮಾಡ್ತಾರೆ ಇತ್ತ ನಮ್ಮ ತೀರ್ಥ ಬರೋದಿಲ್ಲ ಪನ ಆ್ಯಸ್ ಅ ನ್ಯಾಚುರಲ್ ಪ್ಲೇಸ್ ಇದು ಒಂದು ಪನ ನಮ್ಮ ಆತ್ಮಡ ಎಪ್ಪಲ ಇಪ್ಪೋಡು ಮುಂದೆ ನಮ್ಮ ಕಲಕೊಂಡ್ರೆ ಬರಲಿ ಅವೇ ನಂಗೆ ಏನ ಪಾಠ ದಾರಿದೀಪವನ್ನ ಅವೇ ಸರ್ ಭಾರಿ ಅದ್ಭುತವಾದ ಚಿನ್ನ ಪ್ಲೇಸ್ ಒಂದು ಇರ್ನವೇ ಸಂಸ್ಥೆ ಬಾಲ್ಯ ಪೊಪ್ಪನ್ ಕಳೆಯವನವರು ಕಾರ್ಕಳ ಬರ್ಪರು ಅದು ಕೊಂಚ ಆತು ಬೇನೆ ಒಂಜ ಆತು ತೊಂದರೆ ಗಂಜಿದ ತಿಳಿಬಾರ್ದು ಬದುಕಿನ ಜಿತ್ನ ಜೀವನ ಇಂಚ ನೆನಪು ಮಾಡ್ತಾರೆ ತುಲೆ ಅವು ಒಂಜಿ ಆ ಟೈಮ್ದ ಒಂಜಿ ನಂಗೆ ನೆನಪು ಅವು ಏಪಲ ಸದಾಕಾಲ ಉಂಟು ದೇವನಾಗ ಅವು ಅದಾಗ ಬಂಜಿದ ಬಡವು ಬಕ್ಕ ತೂ ಅವು ಏನೊಂದು ಪನ್ಪ ನಮ್ಮ ಏಪಲ ಏನೋ ಒಂಜಿ ಜೋಕುಲೆ ಪಂಡ್ರೆ ಉಂಟು ನಮ್ಮ ಅಂಗಡಿದ ಜೋಕುಲೆ ಕಲ್ಪನಾಗ ಇಂದ ನಮ್ಮ ಅಪ್ಪೆ ಅಮ್ಮೆ ದುಡ್ಡುದೋಗ್ಲತ್ತು ನಮ್ಮ ಅಪ್ಪೆ ಅಮ್ಮೆ ಕಲ್ದಿನೋಗ್ಲತ್ತು ಪನ ನಮ್ಮ ಪರಿಶ್ರಮ ಯಾನಿಗಿತ್ತು ಮಲ್ತೆ ಅಂದ ನಿಗುಲು ಒಂಜಿ ಅರ್ಧ ವರ್ಷ ಮಲ್ಪಲೆ ಕಾಲು ವರ್ಷ ಮಲ್ಪಂಜಿ 10% ಅಣ್ಣ ಮಲ್ಪಲೆ ಪನ್ಮ ಏನಾಗಲೇ ಉಪದೇಶ ಕೊರ್ರಂಡು ಬೇಕುತ್ತಲೇ ನಮ್ಮ ಏನ ಪಪ್ಪನ ತೂತನೆ ನೆನಪಿಜ್ಜಿ ಏನ ಪಪ್ಪ ಏನ 3 ವರ್ಷ ಪ್ರಾಯ ತೀರ್ದೇರು ಬೊಕ್ಕ ಪೂರ ಲೈವ್ ಮಾತ್ರ ಲೈವ್ ಉಂಡು ಏನ ಪಪ್ಪ ತೀರ್ನದಾಗ ಆಜುಬಾಜುದಾಗುಲು ಹೆಂಗಲ್ಲ ಭಂಡಾರನಗುಲು ಮತ್ತು ಒಟ್ಟು ಮತ್ತು ಒಂದು 370 ರೂಪಾಯಿ ಅಮ್ಮನ ಕೈಟ್ ಕೊರ್ದಿತ್ತರ್ಗೆ ಬೊಕ್ಕ ಯಾನು 3 ವರ್ಷ ಪ್ರಾಯದೆ ಬೊಕ್ಕ ಬಾಲ 1 ವರ್ಷದ ಪೊಣ್ಣು ಬಾಲ ಎತ್ತಂಡು ಅವೇನು ಊರುಕ್ಕೂ ಇಲ್ಲಡೆ ಮುಟ್ಟ ಕೊನು ಬುಡ್ಲ ಪಂದು ರಘು ಭಂಡಾರಿ ಪಂದವರಿಗೆ ಕಡ್ಬಿಡ್ತಿತ್ತೇರು ಇತ್ತ ಆರ್ನ ಮಗೆ ಶಶಿ ಭಂಡಾರಿ ಬೊಕ್ಕ ಆರ್ನ ಮಗನ ಬುಡಿದ್ದಿ ಜಾಗೃತಿ ಭಂಡಾರಿ ಎಲ್ಲ ನಮ್ಮಲ್ಲಿ ಬೇಲ ಮತ್ತೊಂದು ಕಣ್ಣನ ಬುಡಿದ್ದಿ
ಬೊಕ ಆ ಟೈಮ್ ಬತ್ತದಾಗ ಮಲ್ಲ ಮಾಮನ ಇಲ್ಲಾಡಿತ್ತ ಮಲ್ಲ ಮಾಮನ ಇಲ್ಲಡ ಇಪ್ಪನ ಅವಲ್ಲ ಅಗಲೆಗ್ ಅಗನ ಇಲ್ಲಡೆ 10-30 ಜನ ಜನಕ್ಕುಲು ಬೊಕ ಎಂಕುಲು ಅಪ್ಪೆ 2 ಜೋಕುಲು ಎಂಕುಲು ಒಂಚೂರು ಒಂಜಿ ವರ್ಷ ಪೋನ ಗೊತ್ತಾಂಡು ನಮ್ಮ ಅಗಲೆ ಒಂಜಿ ಪುದಾದುಲ್ಲ ಮನ ಅವಿನ ಜಾಸ್ತಿ ವಿಸ್ತರಣೆ ಮಲ್ಪರ ಪೋಪುಜಿ ಒಂದು ಮನಸ್ಸದ ಒಂಜಿ ಅವು ಒಂಜಿ ನೆನಪನ್ನಾಗ ಪನ್ಪಿನ ಪಾತ್ರ ಬೊಕ ಅವ್ಲು ಸಮ ಒಂದು ಕಿಂಜ ಮಾಮನ ಅವ್ಲು ಪೋಯ ಅವ್ಲ ಅಂಚನೆ ಸಮಾಯಿಜಿ ಪನ್ನಾಗ ದಾದಾಪನ ನಮ್ಮ ಎಪ್ಪಲ ಒಂಜಿ ನಮ್ಮೊಂಜಿ ಮನುಷ್ಯ ಎಪ್ಪಲ ಒರೆಯಾಗ ಒಂಜಿ ಪುದಾ ದಿಪ್ಪರೆ ಬಲ್ಲಿ ಒರೆಯಾಗ ಒಂಜಿ ಉಂದಾರ ಬಲ್ಲಿ ಅವ್ಲ ಏನು ಕರಕಾಯಿಲ್ ಪಿದ ದಕ್ಕಿಯರು ಅವಳು ಒಂಜಿ ತಾರದ ಮುದ್ದಲು ಮುಂಜಿ ಕಲ್ಲು ಪಾಡ್ದು ಗಂಜಿ ಮಲ್ತ ಐಕ್ಲ ಸಾಬೂನು ಪಡೆಯರು ಅಂಡ ಇನ್ನು ಅಲ್ಲಿ ಇಲ್ಲು ಬಿಡ್ದು ಕರ್ಮಿನ ಬಾಯಪ್ಪ ಒಂಜಿ ಫ್ಯಾಮಿಲಿ ಇತ್ತೇರು ಆರ್ಲ 2 ಪೊಣ್ಣುಲು 6 ವರ್ತಿ ಕಣ್ಣನೆ ಎತ್ತಜಿ ಕಾರ್ ಬಂಡರು ನಿಗುಲು ಮಾತು ಇತ್ತು ಬಂಗುಂಡಿ ಪುಂಬಿಡ್ಸಿ ಎಂಕನವ್ರು ಬಲ್ಲೆ ಪನ್ನವ್ರು ಕೊಟ್ಟ ಒಂಜಿ ₹100 ಬಾಡಿ ಕೊಂಡೆ ಯಾವ ಒಂದು ಅದಾಗ 4ನೇ ಕ್ಲಾಸ್ ಇತ್ತೆ ಬೊಕ ಶಾಲೆ ಪೂರ ಆಯ್ಜಿ ಪನ್ನ ಅವಲೇ ಬಂಜಿದ ನಂಗೆ ಬಡವಸ್ರದ ಅವಲು ಮೂಲು ಅವನು ಮಲ್ತೊಂದಿತ್ತ ಬೊಕ್ಕ ಅಮ್ಮ ಬಂಡೇರು ನಾನು ಅವಲ್ಲದೆ ಮನ ಶಾಲೆ ಪೋಯಿನ ತತ್ತಿನ ಒಂದು ಹಿಡಿಸದೆ ಬೊಕ್ಕ ಬಂಡೇರು ಸೇಸು ಬಂಡಾರಿ ಬಂದು ಪಲ್ಮಾರಡು ಒಂಜಿ ಸೈಕಲ್ ಶಾಪ್ ಅಂಗಡಿ ಇತ್ತನವ್ರು ನಾವು ಅವಳು ಕಡಪುಡಿಯರು ಅವ್ರು ಕಡಪುಣಕ ಏನೋ ಹಂಗಿದ ಮುಡ್ಡು ಬರೆದಿತ್ತು ಅದು 6 ಬಂಡೆ ಮಗ ಹಂಗೆ ಎತ್ಕೊಡ್ಲ 2-3 ಜೋರ ಪೋಂಡಲ ಒಂದಿಗೆ ಪುಟ್ಟ ಎತ್ಕೊಳ್ಜರು ಬೊಕ್ಕ ಬೇತ ಹೊಡಿ ಬೇಲೆ ಸರಿಯ ಅವಲ್ಲ ಬೇಲೆ ಮಲ್ಪನ ನಮ್ಮ ಒಂದು ಮಂತ್ರ ಹಾಕ್ಕೊಂಡು ನಮ್ಮ ಬೇಲೆ ಮಲ್ತು ಅಂತ ನಮ್ಮ ಪಲ್ಮಾರದ ಅಡ್ಡೆ ಅವಳು ತರಕಾರಿ ಸಮೇತ ಮಾರಿದ್ರೆ ಉಂಟು ತರಕಾರಿ ಪಲ್ಮಾರ್ ಒಂದೆಟ್ಟು ಬೊಕ್ಕ ಅವ್ರು ಸಮಾಜ ಬಂದು ಬೊಕೊಂದನೆ ಇಲ್ಲಾಡಿತ್ತೆ ಬೊಕ್ಕ ಏನು ಚಿಕ್ಕಪ್ಪ ಗಟ್ಟ ಪೋಯಿ ನಿಕ್ಯಾನ್ ಬೇಲೆ ಕಲ್ಪ ಪಂಡೇರು ಒಂದು 5 ದುಂಬಲ ಒಂದು ದಿನ ನಮ್ಮ ಕಿಜ್ಜಮ್ಮನ ಅವಳು ಅಶೋಕ್ ಡ್ರೆಸ್ಸಿಂಗ್ ಸೊಲ ಬಂದ ಅವಲ್ಲ ಒಂದು ಏನು ಎಂಕಿ ಮನಸ್ಸಿತ್ತಂಡು ಅಂಡ ಅವ್ರು ಪಂಡಿಜ್ಜಿ ಒಂದು ಮಲ್ಪೊಡ್ಚಿ ಕಲ್ಪೊಡ್ಚಿನ ಪಂಡೇರು ಬೊಕ್ಕ ಅನ್ಸಿದ ಗಟ್ಟ ಪೊಂಡಲ್ಲ ನಮ್ಮ ಖಾಲಿ ಸುರು ಪೋಯ್ಬಿಟ್ಟು ನಮ್ಮ ಬೇಲೆ ಕಲ್ದಿಜ್ಜ ನಮ್ಮಲ್ಲ ಒಂದು 5 ಪೆತ್ತೋಲ್ ತಾಂಕೊಂತೆ ಪೆತ್ತೋಲಣ್ಣು ಪೂರ ನಮ್ಮ ಎಸ್ಟೇಟ್ಗೆ ಹೋಗ್ಕೊಂಡು ಉಲ್ಲತ ಅಲ್ಪ ನಮ್ಮ ಅಲ್ಪ ಬೊಕ್ಕ ಅವಲ್ಲ ಒಂದು ಜಯಪುರಾಗ ಒಂಜಿ ಉಲ ಎತ್ತರದ ಸೈಕಲ್ ಉಲಾ ಕಾರ್ ಪಾಡ್ದು ಸೈಕಲ್ ಬಿಡ್ದು ಒಂದು 5 ಕಿಲೋಮೀಟ್ರ್ ಜಯಪುರ ಕೊರ್ಪಿನಿ 7 ಕಿಲೋಮೀಟ್ರ್ ಬಯ್ಯನಾಗ ಬಾಳನ್ನೂರು ಒಂದು ಕಾಂಡೆ ಜಯಪುರ ಇಂಚ ಮತ್ತು ನಮ್ಮ ಕೊರೋನ್ ಬಂದಿತ್ತ ಬೊಕ್ಕ ಮೇಲೆ ಅರೆಗಲ ಒಂದು ಹುಷಾರ್ದಂತ ಬೋರ್ಂಡು ಬೊಕ್ಕ ನಮ್ಮ ಒಂದು ಬೇಲೆ ಕಲ್ಪ ಸುಮ್ಮನೆ ತೆರಿಯಾನು ಒರಿಗೆ ಎತ್ತ ಒಂದೊಂದು ಬೇಲೆ ಕಲ್ತೆ ಬೊಕ್ಕ ಅವತ್ತಲ್ಲ ಏನು ಒಂಜಿ ಗಣಪತಿ ವಿಸರ್ಜನೆ ದಾನಿ ಬಾಲಾನಂದರು ವಿಸರ್ಜನ್ ಗಣಪತಿ ವಿಸರ್ಜನೆ ದಾನಿ ಯಾನು ಪಂಡ ಒಂದು ಹೆಂಗೆ ಗಣಪತಿ ಪೋರಂಡು ಒಂದು ಪನ ಅವ್ರೊಂಚ ಡ್ರಿಂಕ್ಸ್ ಮತ್ತು ಮಲ್ತಂತ ಇರ್ಬೇಕು ಅಂತ ಒಂದು ಮೈಕ್ ಮತ್ತು ಕೈ ಪಡ್ದು ನಂಗೆ ಸಮಾಧಾನ ಅಂತ ಬೊಕ್ಕ ಏನು ಮತ್ತು ಚಿಕ್ಕಮ್ಮಡ ಪಂಡ ಏನು ಇನ್ನು ಪೋಪೆ ಅಂತ ಸಿದ್ಧ ಊರು ಹೋದ 1979 ಅಕ್ಟೋಬರ್ 7 ಬೊಂಬೈ ಪೋಯ ಬೊಂಬೈ ಪೋಯಿನ ಬೊಕ್ಕ ಅವಲ್ಲ ಅವು ರೆಡ್ಡಿ ಸೇರಿದ ಅಂಗಡಿ ಇತ್ತಂಡು ಆನಂದ್ ಭಂಡಾರಿ ಪಂದು ಒಂದು ಬೇಲೆ ಏನು ಬ್ಲೋ ಡ್ರೈಯರ್ 10 ದಿನ ಅವಲೇ ಫಸ್ಟ್ ಸೆಕೆಂಡ್ ಬಿಕ್ಕಡ್ 2 ಜಾಸ್ತಿ ಏನು ಬೇಲೆ ಮಲ್ತಿತ್ತೆ ಪನ ಅವ್ನು ಪಂಡ್ರ ಖುಷಿ ಹಾಕೊಂಡು ಪನ ನಂಗೆ ಅದಾಗ ಬೆನೋಡು ಬಂದು ಒಂದು ಸೆಕೆಂಡ್ ವಿಕೆಟ್ 2 ಜಾಸ್ತಿ ಬೇಲೆ ಒಂದು 6 ಮಂದಿ ರಾವಲಿ ಮಾರ ಎಡ್ಡೆ ಮಲ್ತಾ ಬೇಕು ಅವಳ ತೊಲೆ ನಮ್ಮ ಹೋಟೆಲ್ ಉಣ್ಪಿನಿ ಅಂಗಡ್ಡೆ ಜಪ್ಪುನು ಅದ ₹30 ಸಂಬಳ ನಂಗೆ ಆಂಡಲ ದೇವದೆಟ್ಟು ನಮ್ಮ 40 ದಿನ ಹೇಳ್ಬೇಕು ಏನು ಬೊಕ್ಕ ಸ್ಟಾರ್ ಹೇರ್ ಕಟಿಂಗ್ ಸಲೂನ್ ಬಂದುಂಡು ಏನು ಆ್ಯಕ್ಚುಲಿ ಬೈದಿನಿ ಅಡೆ ಅವಳು ಬೇಲೆ ಸೇರ್ಗಂದೆ ಬೈದಿನಿ ಬೊಕ್ಕ ಏನು ಅಡೆ ಪೋದ ಪನಗ ನಮ್ಮ ಅದಾಗ ಬೇಲೆ ಪಂಡಾಂಡು ಪನ ನಮ್ಮ ಬೇಲೆನು ಒಂದಂ ಅರಂಟು ಪತ್ಯ
ಒಂದೇ ನಮ್ಮ ಜೀವನ ಒಂದೇ ಒಂದು ಒಂದು ಬೊಕ್ಕ ಆರು ಇವನ್ ಅಂಗಡದ ದನಿ ಏನೋ ಅವ್ರು ಬಿಡ್ದು ಸೌದಿ ಅರೇಬಿಯಾ ಪೋಯರು ಅಂಡ ಹೆಂಗೆ ಅವ್ಲು ಒಂಚೂರು ಆರು ಅಲ್ಲಿ ಪೋಯಿನ ಬಗ್ಗೆ ಮನಸ್ಸು ಅಸಮಾಧಾನ ಆಡು ಯಾನ್ ಬಕ್ಕ ಊರು ಹೋದು ಸೆಕೆಂಡ್ ಟೈಮ್ ಬತ್ತೀನಿ ಅಡೆ ಪೋಯ್ಜಿ ಯಾನು ಘಾಟ್ಕೊಪ್ಪರ್ ಈಸ್ಟ್ ಅಲಂಕಾರ್ ಹೇರ್ ಕಟಿಂಗ್ ಸಲೂನ್ ಬಂದಿತ್ತು ಯಾನು ಅಡೆ ಪೋಯ ಅಡೆ ಪೋನ ಇತ್ತೆಲ್ಲ ಯಾನು ಅಂಗಡದ ದನಿ ಈಶ್ವರ ಭಂಡಾರ್ನ ಮಗೆ ನಮ್ಮ ಅವ್ಲು ಬೇಲೆ ಮತ್ತೊಂದು ಲೇರು ಡುಂಬೋಲಿ ಬ್ರಾಂಚ್ ಪನ ಒಂದು ಮಾತು ದೇವಪಣ ಪನ ಒಂದು ಲೈವ್ ಉಂಡು ಪನ ತೂತಿನ ಗುಲ್ಲು ಮಲ್ದಿನ ಒಂದು ಪುರ 1981 ಯಾನದಾಗ ರಮಾಬಾಯಿ ಕೋರಂಡು ಉಂತರತ್ತ ಒಂದಂ ಗಟ್ರದ ಬರಿಯ ಒಂಜಿ ಅವಲ್ಲ ಬಂಗದ ಇಲ್ಲಿ ಅಂಚಿದ ಪತ್ರ ಪಾಡ್ದು ಇಂಚಿನ ಪತ್ರ ಪಾಡ್ದು ಅರ್ಧ ಕಾಲು ವರ್ಷ ಗೋಡೆ ಎಂಕುಲು ಮುಜ್ಜನ ಕಣ ಬಿಡಿದು ಮಿಜ್ಜತ್ತೊಂತೇರು ಎಂಕುಲು ತಿರ್ಜತ್ತೊಂತ ರಮಾಬಾಯಿ ಕೋಣ ಒಂದಂ ನಿಕುಲು ಪುದರ್ ಕೇಂದಿಪ್ಪರಯ್ಯ ಅಲ್ಪ ಎತ್ತ ಒಂದು 7 ತಿಂಗಳೇನೋ ಅಂಚೆ ಇತ್ತೆ ಆ ಟೈಮೋಡು ಯಾನು ಇವನು ಶರ್ಬತ್ತ ಗಾಡಿ ನವರಾತ್ರಿದ ಟೈಮೋಡು 11 ದಿನ ಶರ್ಬತ್ತ ಗಾಡಿ ಪಾಡ್ದಿತ್ತೆ 10 ರೂಪಾಯಿ ಗಾಡಿದ ಬಾಡಿಗೆ ತೋಪು ಮಲ್ಲ ಡ್ರಮ್ಮು ಮತ್ತು ಸ್ಟೀಲ್ದ ಗತ್ತೊಂದು ಮಲ್ತಿತ್ತೆ ಆಯ್ಬೇಕು ದೋಸದ ಗಾಡಿ ಪಾಡಿ ದೇವನಾಗ ನಮ್ಮ ಈ ಒಂದೆಟ್ಟು ಖಾಲಿ ಸಲುಂಡು ಬೇಲೆ ಮಲ್ತದಲ್ಲ ನಮ್ಮ ಅಂಚಾಣ್ಣ ಉಂತದ್ದಲ್ಲ ಆಪುಂಡ ತೂಕ ಅಂತ ಪನ್ಪಿನ ಒಂದು ಮಾಲ್ತ ಅವಲ ದೇವದ್ರ ಸಕ್ಸಸ್ ಆಂಡಲ ಏರೆ ನಂಬುದು ನಮ್ಮಲ್ದ ಒಂದಿನ ಇಂಚಿನ ರಾತ್ರಿ ಗಾಡಿ ಪೊನಗ ಗಾಡಿ ಬುಡಿಯ ಗಾಡಿ ತಾಗೊಂಡು ಹೆಂಗೆ ಮನಸ್ಸು ಬೇಜಾರಣೆ ಅಂಬಣ್ಣ ಹೆಂಗೆ ಮಲ್ಪರೆ ಇಜ್ಜಿ ನಿಗುನ್ ಮಲ್ಪೆ ಬಂದು ಬಿಡುದು ಗೊರಿಯ ಬೊಕ್ಕ ಯಾನು ಓಲ್ ಬೇಲೆ ಮಲ್ತಂತೆ ಅಲ್ತ ಆರು ದನಿ ಪಿದೋಡು ಬತ್ತೇರು ಆರು ಕೂಡ ಲೆತ್ತೇರು ಪೋಯ ಬೇಲೆ ಮಲ್ತ ಬೊಕ್ಕ ಹೆಂಗೆ 1984 ಹೆಂಗೆ ದೋಹ ಕತಾರು ಹೋಪಿನ ಚಾನ್ಸ್ ತಿಕೊಂಡು ಅದಾಗಲ್ಲ ಅವಳು 14,000 ರೂಪಾಯಿ ಕಟ್ಟರೆ ಇತ್ತನ್ನು ಅದಾಗ ಅಣ್ಣ ಮನಸ್ಸಿತ್ತು ಬಂಗ ಮಸ್ತ್ ಬೆನ್ನೊಂತೇನು ದಲ ಕೂರ್ವೇರು ದನಿ ಮನ ಸಾಲ ಕೂರ್ವೇರು ಅಂದು ಅದಕ್ಕೆ ನಾ ಇಜ್ಜಿ ಬಂಡೇರು ಬಕ್ಕ ಏನೋ ಚೈನ್ ರೆಡ್ ಉಂಗಿಲ ಮಲ್ ಬಾದಿತ್ತು ಅವೇನು ಮಾರೋಡ್ನವ್ರು ಹೋದು ಒಟ್ಟು ಮಂದಿನ ದುಡ್ಡಿತ್ತು ಒಂದು 7,000 ರೂಪಾಯಿ ಅವು ಬಕ್ಕೊಂದು ಅಡೋದಿಯ ಮಾರ್ಯಾರ ಇಜ್ಜಿ ಹೆಂಗೆ ಬಂತು ಎಡ್ಡಂಡ ಬಿಡ್ಪ ಇಜ್ಜಿಂದ ಈರ ದಿವನ್ಲೇನು ಬಂದು 7,000 ತೊಂಡೆ ಇವಾಗ ಏನು ಊಲ್ ಬೇಲ ಮತ್ತೊಂದು ತರಡ ಪಂಡೆ ಹಿಂಗೆ ಒಂಚೂರು ಪಾತ್ರೆ ಉಂಡು ಈನ ಪಾತ್ರೆ ನಿಕ್ಕ ಅದಾಲ ಇಂಚನೆಲ್ಲ ಪೋಂದುಲ್ಲ ಬುರಾಂಡು ದೊಡ್ಡ ವ್ಯವಸ್ಥೆ ಆಂಡು ಆರು ಬೇಕು ಅದು ಏನ ಪಾತ್ರೆ ಅವಲ್ಲ ಪಾತ್ರೆ ಆರು ಮುಟ್ಟೋಡು ರಿಲೇಷನ್ ಒಂದು ಏನೆಲ್ಲ ಪೋಂದುಲ್ಲ ಏನು ಎಡ್ಡೆ ಆವಿಡ ಒಂಚೂರು ಆಸೆ ಇಟ್ಬೋಪಿನಿ ಅಂಡ ಎಡ್ಡೆ ಆಪೇನ ಇದ್ದಂದು ಹೆಂಗೆ ಗೊತ್ತುಜ್ಜಿ ದೇವರನ್ನ ಇಚ್ಛೆ ಒಂಜೋಳೆ ಎಡ್ಡೆ ಹಚ್ಚಡ ನಾನು ಇರ್ನೋಲ್ಲ ಬತ್ತು ಬೆಂಡ್ರಲ್ಲ ಸಾಧ್ಯ ಉಂಡು ನಾನು ಕೂಡ ಬಕ ಇರು ಹೆಲ್ಪ್ ಮಲ್ಪೋಡು ಮನುಷ್ಯಗೆ ಎಪ್ಪಲ್ಲ ಹೆಲ್ಪ್ ಮಲ್ಪನ ಎಚ್ಚರಿಪೋಡು ಸಾರಿ ನಾನು ಕಿಂಜೆ ಅಂಡ್ ಹೆಂಗೆ ಕೊರ್ಜರಂದತ್ತು ಇರು ದುಂಬುಲ ಕೆಲವು ಮಸ್ತ್ ಜನಕ್ಕೆ ದಲ್ಲ ಮಲ್ದ ಜ ಸಹಾಯ ಮಲ್ದ ಜರ ಚಮಲ್ ಇಬ್ಬರೇ ಬಲ್ಲಿ ಕೊರೋಡು ಪಂಡೆ ಹಾಂ ಆಂಡ పెద్దల పాతారంట ఎంత ఇచ్చి దాని వల్ల అన్న ఎన్న ಒಂಜಿ ಮನಸ್ಸು ಪಂಡ ಬಿಡಿಯ ಬಕ್ಕ ಹೋದ ಅವಲ್ಲ ಆಜೇಲ್ ತಿಂಗಳು ಮಸ್ತ್ ಬಂಗ ಆಯ್ತಾನ ಅವಳು ಮೂಲೆಂಚ ಮುರಕಲ್ಲು ಉಂಡು ಅವಳು ಅಂಚನೆ ತಾಬೂಕ್ ಪನ್ಪೆರಾಯ್ಕು ಸಿಮೆಂಟ್ದ ತಾಬೂಕು ಅವೇನು ನಮ್ಮ ಇಂಕುಲು 5 ಜನ 5 ಲೋಡ್ ಲೋಡಿಂಗ್ ಅನ್ಲೋಡಿಂಗ್ ಮಲ್ಪೋಡು ಕಣ್ಣ ಪುಲ್ಲೆ ಕಣ್ಣ 4-5 ಗಂಟೆ ಪೋಪಿನಿ 12 ಗಂಟೆ ಮಲ್ತು ಬರೋಂತ ಅಂಡ ಆತ ಹಾರ್ಡ್ ವರ್ಕ್ ಇತ್ತು ಪೂರ ಇಡಮುಟ್ಟ ಒಂದು ಸಾಕ್ಸ್ ಇದಮುಟ್ಟ ಗಂಬೂಟು ಮತ್ತು ಪಾಡೊಂದು ಬೇಲೆ ಮತ್ತಂತ ಪುನಃ ಆತ ಪೋತಿ ನಮ್ಮ ಲೇಬರ್ ವಿಸಿಟ್ ಬಕ್ಕ ಮೇಲೆ ಕ್ಲಬ್ ಸ್ಟಾರ್ಟ್ ಬಕ್ಕ ಅವ್ಳು ಒಂಜಿ ಆತಿಫ್ ರಿಸ್ಕ್ ಬಂದು ಬತ್ತೇರು ಆರು ನಂಗೆ ಮಸ್ತ್ ಸಪೋರ್ಟ್ ಮಲ್ತೇರು ಪನ ಅರೆ ಗೊತ್ತಂಡು ಯಾನು ಕಟಿಂಗ್ ಮಲ್ಪಂದು ಯಾರು ರಿಕ್ವೆಸ್ಟ್ ಮಲ್ತೆ ಯಾನು ಫ್ರೈಡೇ ಕೆಲವು ಕ್ಯಾಂಪು ಪೋಂತೆ 5 ರಿಯಲ್ ಯಾಕೆ ಒಂಜಿ ಕಟಿಂಗ್ 5 ರಿಯಲ್ ಗತ್ತಂತೆ ಅರೆ ಗೊತ್ತಂಡು ಯಾನು ಮಲ್ಲ ಎಡ್ಡೆ ಬೇಲೆ ಮಲ್ಪೆ ಆರು ಪನ್ಪಿನ ಹಾಯ್ ಮುಫ್ತ್ ಮಲ್ ಹಲ್ಲ ಹಾಯ್ ಮಲ್ ಇಂಜಿನಿಯರ್ ಅದಿಂದ ಪನ ಕೊಂಚ ಬಿರುದು ಕೊಡ್ತೀರ ರಿಜಿಪ್ಷನ್ ಪನ ಇಂಬೆ ಖಾಲಿ ಕುಚ್ಕ ಕತ್ತರ್ನೆ ಅತ್ತು ನೆತ್ತ ಇಂಜಿನಿಯರ್ ಹೋದ್ ಮಲ್ಪಲೆ ಏತ್ ಕೊರಿಯಾರ ಐನು ಪತ್ರಿ ಇಜ್ಜಿ ನನ್ನ ಪತ್ರಿ ಹೇಳ್ಕೋರು ಅಂಚನೆ ಬ್ರೆಜಿಲ್ದಾಗಲು ಆಫ್ರಿಕಾದಾಗಲು ಕೊರಿಯನ್ ಅಲ್ತ ಮುಲ್ತ ಪ್ರತಿಯೊಂದು ಕಂಟ್ರಿದಾಗ ಹೆಂಗೆ ಅಲ್ತ ಆಗಲ್ಲ ಕುಜಾಲ್ದ ಸ್ಟೈಲ್ ತೂದು ಭಾರಿ ಖುಷಿ ಆಯ್ಪಿನಿ ಬನ ವಾವ್ ಇಂಚಂತನಲ್ಲ ಕುಜಾಲ್ ಉಂಡಾತ ನಂಗೆ ಅವ್ಳು ಪೊಣ್ಣುಲ್ನ ಬ್ರೆಜಿಲ್ದಾಗ ಇಂಚ ಆಫ್ರಿಕಾದಾಗ ಕುಜಾಲ್ ಇಂಚ ಹೋಯ್ತಾನ ಇಂಚ ಝಿಂಕ್ ಅಂದ್ ಮಿತ್ತು ಬರ್ಪಿನಿ ಪನ ನಂಗೆ ಒಂಜಿ
ಮನಸ್ಸು ఉందాండు ನಮ್ಮವಳು ಅವಲಿತ್ತದನ್ನ ಇಂಡಿಯಾದ ಖಾಲಿ ಇಂಡಿಯಾದಾಗಲೇ ಕುಚ್ಚಿಕತ್ತಿರ್ತಿದ್ವಾ ಮೂಲ ನಂಗೆ ಈತ್ ಮಾತು ಕಂಟದಾಗ ಕುಚ್ಚಿಕತ್ತಾರೆ ತಿಕ್ಕೊಂಡು ಬಂದು ಹೊರ ರಜೆಟ್ ಬತ್ತಾನ ರಜೆಟ್ ಬತ್ತು ಕೂಡ ಪೋಯ ಕೂಡ ಪೋನಾಗ ಪೋದು ಬಂದಾಗ ಅಮ್ಮ ಪೋರೆ ಬಿಡ್ಜದ್ದೆ ಬಂದಾಗ ಅದಾಗ ಸದ್ದಾಮ್ ಹುಸೇನ್ ಕುವೇಟ್ನ ಕಪ್ಚಾರ್ ಮಾಡ್ತಿರ್ತಾರೆ ಮಾತೆಲ್ಲ ಪಾರ್ ಬರೋಂತೀರು ಮನ ಪೋಪಿನ ಬಿಡ್ಚಿ ಮಾತೆಲ್ಲ ಬಂದು ಅಂಜನೆ ಬಣ್ಣೆ ಅಂಜನೆ ಊಡುಂತುಜಿ ಏನು ಬೊಂಬೆಡ್ ಅಂತವೆ ಒಲಣ್ಣ ಅಂಗಡಿ ಮಲ್ಪೆ ಬಕ್ಕೀರಲ್ಲದ ನಂಬೋಪೆ ಅಂಚನೆ ಒಂದು ಏನು ಓಲ್ ಪೋತೆ ಅವಲೇ ಇತ್ತ ಒಂದು ದಿನ ಬೇಲೆಲ್ಲ ಮಲ್ತೆ ಮಲ್ತೆ ಅಂಚ ಒಂದು ವಾಗ್ಲೆ ಶ್ರೀನಗರ ಒಂಜಿ ಕಿಂಜ ಅಂಗಡಿ ಮಲ್ತ ಒಂಜಿ ಮೂಜಿ ಸೇರ್ದ ಅವಲ ಅಂಗಡಿ ಉಂಡತೆ ಪೂರ ಪೊತ್ತುಪೋಯಿನ ಅಂಗಡಿದ ಸಾಮಾನು ಗ್ಲಾಸ್ ಚೇರ್ ಪೂರ ಸೆಕೆಂಡ್ ಹ್ಯಾಂಡ್ ಸಾಮಾನು ಪಾಡ್ದು ನಮ್ಮ ಊರ್ದ ಆಚಾರ್ಲೆ ಮಲ್ತೇರು ಮಸ್ತ್ ಬಂಗೋಡು ಮಲ್ದಿನ ಅಂಗಡಿ ಅಂಡ ಒಂಜಿ ಎಡ್ಡೆ ಪನ್ನ ನಮ್ಮ ಸ್ವಂತಕ್ಕೆ ತೊಂಡ ಆ ಅಂಗಡಿ ಹಿಡಿದು ದೇವದ ಸುರುತ್ತ ದಿನಾನೇ 170 ರೂಪಾಯಿ ಬೇರೆ ಬತ್ತಂಡು ಬೊಕ್ಕ ಆ ಟೈಮ್ ಬೊಕ್ಕ ನಂಗೆ ಅವು ಬಡವು ಗಿಡವು ದಾಲಜ್ಜಿ ಖಾಲಿ ಗಿರಾಕಿ ಗಿರಾಕಿ ದೇವೇರು ಬಲೆ ಬಲೆ ಅಗಲ ನೆರಳ್ಡು ನಮ್ಮ ಮಲ್ತಂತ ಪನ ಅರೆ ಸಮಾತನಜ್ಜ ಸಮಾಡಜ್ಜ ಪನ ಒಂಜಿ 50 ದಿನ ಏನು ಉರಿಯೇ ಬೇಲೆ ಮಲ್ತ ಬೊಕ್ಕ ಬೊಕ್ಕ ರಂದಿಯ ಅಂಚ 4 ಜನ ಆಂಡವಲು ಬೊಕ್ಕ 93 ಕೂಡ ಮುಳುಂಡು ಅಂಗಡಿ ಮಲ್ತ ಅವಳ ಓನರ್ಶಿಪ್ಗೆ ತೊಂಡ ಬೊಕ್ಕ 93 ಮಲ್ತದ 94 ಮದ್ಮೆ ಆಂಡ್ 94 ಮದ್ಮೆ ಏನೆಲ್ಲ ತುಲೆ ಬೊಕ್ಕ ಎಂಕ್ ದುಮ್ಮುಣ್ಚಿಲ್ಲ ಇವನ್ ಅಂಗಡಿ ಬೇರೆ ಮಲ್ತಾಡಲ್ಲ ಎಂಕ್ ಆಗಲ್ನ ಹೆಜ್ಜೆ ನಮ್ಮ ಮೂಲ ಪೂರ್ಣ ನಂಗೆ ಸರ್ವಸ್ತ ದುಡ್ಡು ಕೊರ್ದು ದುಡ್ಡು ಗೆಲ್ಲೋ ಪಾಡ್ದು ನಂಗೆ ಬೋಣಿ ಬಂದ್ಬಿನ ಅಂಚಿತ್ನ ಭಾವನೆ ಇತ್ತಜ್ಜಿ ನಮ್ಮ ಇತ್ತೆಲ್ಲ ಪನ್ಪ ಅದಾಗಲ್ಲ ಒಂಜು ವೇಳೆ ಆಗಲು ಜೋಕುಲ್ ಮೀನು ಬತ್ತಾಡಲ್ಲ ದುಡ್ಡು ಇಜ್ಜಡ ಆಗಲೇ ರಿಕ್ಷೋ ಬಡ್ಡ ಕಡಪೋಡು ದುಡ್ಡು ಕೊರ್ದು ಕಡಪೋಡು ಪನ್ಪಿನ ಭಾವನೆ ಇವನ ಅಂತ ಮದ್ಮೆ ಅಂಡಲ್ಲ ಆದಾಗ 94 ಮದ್ಮೆ ದರ ಒಡ್ಡದ ಪೊಣ್ಣು 200 ರೂಪಾಯಿ ಸಂಬಳ ಬೊಂಬಾಡಿ ಬೇಲೆ ಅಂತಂತೋಳು ಒಂದು ಎನ್ನ ಕಿഞ്ഞിಡಿತನ ಮನಸ್ಸು ಎನ್ನ ದೊಡ್ಡಮ್ಮನ ಮಗುವಲ್ಲಿ ಕೃಷ್ಣ ಭಂಡಾರಿ ಬಂದು ಕಾರ್ಕಳ ಜೋಡಿಸ್ತೇಳಿ ಏನು ಆಡಲ್ಲ ಆ ಎನ್ನ ಹೆಂಗೆ ನಡಮಲ್ಲ ಏನಾಡ ಅಂಡ ಬಂತ ಇಂದ ಮದ್ಮ್ಯಾನಾಗ ಪಪ್ಪ ಅಮ್ಮ ಎತ್ತು ಬಂಗೊಂಡು ತಾಂಗಿರ್ತಲ್ಲ ಪೊಣ್ಣು ಜೋಕ್ಲೇನು ಬಗೋದಲ್ಲ ಎತ್ತು ಬದಿಗೆತ್ತು ವೇರು ಈಲ ಬದಿಗೆತ್ತು ನೋಡ್ಚಿ ಎಲ್ಲ ಬದಿಗೆತ್ತು ನೋಡ್ಜಿ ಪನ ಒಂಜಿ ಅಂತ ಪಂದು ಒಂಜಿ ಚೂರು ವಚನಗೆ ತೊನ್ಲಕ್ಕೆ ತೊಂದೆ ಪರಸೆಟ್ ಅಂಚ ಏನು ಇವನು ಆಗಲ್ಲ ಇಲ್ಲ ಸಮೇತ ತೂದಿದ್ದಜ್ಜಿ ಎರ ಪಂಡೇರು ಮಸ್ತ್ ಬಂಗದಗುಲು ಮೂಜಿ ಪೊಣ್ಣುಲು ಮಸ್ತ್ ಅಮೇರ್ ಪರ್ಪೇರು ತಾದಿರು ಬುರ್ವೇರು ಆಂಡಾರ ನಂಗೆ ಅಂಚಿದ್ನ ಭಾವನೆ ಇಜ್ಜಿ ನಂಗೆ ಉಂದೆ ಪೊಣ್ಣು ಮದ್ಮೆ ಅವಡು ಪನ ಏರು ಪಂಡೇರು ಆಗಲ್ಲ ಕೇಂದ್ರ ಅರ್ಧ ಮನಸ್ಸು ಅವಲೇ ಅನ್ನ ಅಂಡ ಸ್ಟಕ್ ಅಂಡ ಅಂಚ ಮದ್ಮೆ ಅಂಡು ಅಂಡ ಪಾಪ ಎಡ್ಡೆ ಲಕ್ಷ್ಮೀ ಅಂಚ ಪೊಣ್ಣು ಅಂಡ ಅವೇ ನಮ್ಮ ಒಂದು ಐದಿದೆ ಪನ್ನ ಅಲೆ ಕ್ಯಾನ್ಸರ್ ಇತ್ತಂಡು ಕ್ಯಾನ್ಸರ್ಡ್ ಬಕ್ಕ ಡಾಕ್ಟರ್ ಸುಲ್ತಾನ್ ಪ್ರಧಾನ್ ಬಂದ 4 ಸಾರಿ ಆಪರೇಷನ್ ಮಾಡ್ತಾರೆ 1 ವರ್ಷ 2 ವರ್ಷ ಇಂಚ 4 ಸಾರಿ ಆಪರೇಷನ್ ಮಾಡ್ತಾರೆ ಬಕ್ಕ ಸೆಕೆಂಡ್ ಮ್ಯಾರೇಜ್ ಆಯನ ಅಲ್ಲ 18 ವರ್ಷ నుంచి ಉಪ್ಪಿನಂಗಡಿ ಕರೆಯದ ಅಂಗಡಿದಾಗ ನಾವು ಬೇಲೆ ಮಂತಂತೋಳು ಒಂದು ರೇಖಾ ನಾಯ್ಕ್ ಬಂದಾಗ ಇಲ್ಲಾಡು 18 ವರ್ಷ 1,200 ರೂಪಾಯಿ ಸಂಬಳೋಡು ದೇ ಪನ್ನಾಗ ಮನುಷ್ಯತುಲೆ ಎನ್ನುವಿರಾ ಪನ ಮೇರೆಗೊಲ್ಲ ಪೊಣ್ಣನ ಕಡೆ ತಿಕ್ಕದನ್ನ ಅವಳು ತಿಕ್ಕದನ್ನ ಮೂಲ ತಿಕ್ಕದನ್ನ ಅಂಚ ದಾಲಜ್ಜಿ ಏನು ಉಂಡುಡ್ಲ ನಮ್ಮ ಹಾರ್ಡ್ ವರ್ಕ್ ನಮ್ಮ ಮೇಹನತ್ ನಮ್ಮ ಬರ್ಪಿನ ಕರ್ಮ ನಂಗೆ ಅವು ದುಂಬು ಕೊರಪಿನ ಅವೇ ಅಂಚ ಇತ್ತೆ ಫ್ಯಾಮಿಲಿ ಸೆಟ್ಲ್ ಆತಂಡ್ರಿ ಫ್ಯಾಮಿಲಿ 2 ಜನ ಜೋಕ್ಲ ಇತ್ತೆ ಒಂದು ಏನ ರೋಹಿಲ್ ಎಸ್ ಭಂಡಾರಿ ನಾ 2ನೇ ಕ್ಲಾಸ್ ಬೊಕ್ಕ ಮಗಲ್ ಆರಾಧ್ಯ ಎಸ್ ಭಂಡಾರಿ ಜಮುನಾ ಬೈ ಸ್ಕೂಲ್ ಕಲ್ತೊಂದುಲ್ಲೇರು ಓಕೆ ಇರ್ನ ಲಕ್ಕಿ ಚಾರ್ ಮುಂದೆ ಪಂಡ ಇರ್ನ ಅಮ್ಮನ ಬಗ್ಗೆ ಬನ್ನಿ ಅಮ್ಮನ ಬಗ್ಗೆ ಎತ್ತು ಪಂಡಲ ಮಸ್ತ್ ಕಮ್ಮಿ ಪನ್ನಾಗ ಆರು ನಿಜಾದ ಪನ್ನ ಒಂಜಿ ಏನು ದುಮ್ಮುಲೆ ಎನ್ನುಂತ ಪನ್ನ ಆರೊಂಜಿ ಸರಸ್ವತಿ ಆರ್ನ ಪಾತ್ರೋಡು ಪನ್ನಾಗ ಆತ್ತು ಒಂಜಿ ಒಂದಿತ್ತಂಡು ಪನ್ನ ಏಪಲ ಎರೆಗ್ಲ ಅಂತ ಜೋಡು ಪಾತ್ರೆ ಬಲ್ಲಿ ತಗ್ಗದು ನಡಪುಡು ತಗ್ಗದು ಪುಡು
ಪನ್ನ ಪನ ಅವ್ರನ್ನ ಒಂಜೊಂಜಿ ಪಾತೆರ ಪನ ಒಂದು ಪನ ಬೊಂಬೈ ಪೋನಗ ಬನ್ನಗ ದುಮ್ಮದ ಆ ಟೈಮ್ ಹೊಡ್ತಲೆ ಅದು ಆ ಟೈಮ್ ನಾನು ಫೋನ್ ಉಂಡು ದಾಲಜ್ಜಿ ಖಾಲಿ ಪೋಸ್ಟ್ ಕಾಗಜಿ ಬರೆದು ಪಾಡ್ನು ಒಂದು ಪೋಸ್ಟ್ ಆಫೀಸ್ ಬೋದು ಕಾಜಿ ಬರೆ ಪಾಡ್ಡು ಅಜ್ಜ ಅಂಡ ಅದಾಗ ಒಂಜಿ ಆರಂಜಿ ಪನ್ನ ಹಾರ್ಡ್ ವರ್ಕ್ ಅವು ಪಂಡದ ಪ್ರೆಜರ್ಜಿ ದೇವನ ನಂಗೆ ಪೂರ ನಮ್ಮ ಕಿಂಜರು ತೂತಿನಗುಲು ಅವೇನು ಆರ್ನ ಬ್ಲೆಸ್ಸಿಂಗೇ ನಂಗೆ ಕೀಡೆ ಮುಟ್ಟ ನಮ್ಮನ್ನು ಕನಂದೀನಿ ಅಪ್ಪೇನ ಒಂಜಿ ಬನ ಅರೆಗೆ ಏರ್ಲಜ್ಜಿತ್ತುಲೆ ಯಾನೊಂಜಿ ಇಜ್ಜಿ ಎನ್ನೊಂಜಿ ಬುಡ್ನ ಬೇತೆ ಏರ್ಲಜ್ಜಿ ಲೈಫ್ ಫುಡ್ ಆರ್ನ ದೇವದಟ್ಟು ಯಾನಲ್ಲ ತಾಂಡ ತಂಗಡಿ ತೀರ್ಪು ಎನ್ನ ತಂಗಡಿ ಎನ್ನ 6 ವರ್ಷ ಪ್ರಾಯ ಅಲ್ಲ 4 ವರ್ಷ ಪ್ರಾಯ ತೀರ್ಬೋದು ನಂದು ಅಂದು ಅವಳ ತೀರ್ಪಿನ ಪುನಃ ಒಂದು 2019 ಬನ್ನ ಬಂಜಿಗೆ ದಾಂತಿನ ಒಂದೆಟ್ಟು ತೀರ್ಪೋತೀನಿ ನಾನು ಎನ್ನ ಒಂದೆಟ್ಟು ಓಕೆ ಅಂದು ಅಮ್ಮ ಬಂಗ ಮತ್ತತೀರ ಸಂಖ್ಯೆರು ಇರು ಇನಿ ಒಂಜಿ ಮಲ್ಲ ಉದ್ಯಮಿ ಅಂತ ಬಂದು ಒಂದು ಪೂರ ತೂಪಿನಾಗಲಿ ಮಾತ್ರ ಉದ್ಯಮಿ ಅಂಡ ಯಾನು ಇತ್ತಲ ಒಂದು ಬಾಲ್ಯದ ಶಿವ ನಮ್ಮ ಅಣ್ಣ ಲೆತ್ತಂತಾರೆ ಎನ್ ಬಾಲ್ಯದ ಶಿವಂದೇ ಏನು ಎಂಕ್ ಅವು ಒಂದೊಂದು ದಾಲಜ್ಜಿ ಅದೊಂದು ದಾದನ ದೇವರು ಇದು ಜನಕ್ಕೆ ಉದ್ಯೋಗ ಕೊರ್ಪಾಯರು ಅಗಲು ಅಗಲ ಫ್ಯಾಮಿಲಿ 325 ಜನ ಬೇಲ ಮಂತ್ ಒಂದುಲ್ಲೇರು ಪನ್ನ ದೇವರಿಂಚಿನ ಸಾಗ ಒಂದುಲ್ಲೇರು ನಮ್ಮ ಏಪಲ ಒಂಜಿ ಬಾರಿ ಮಲ್ಲ ಉದ್ಯಮಿ ಬಂದು ನಮ್ಮ ಎನ್ನದು ನಲ್ಲ ಎನ್ನೋ ಗುಲಾತ್ತು ದೇವರು ಏನೋ ಅಮ್ಮ ಜೋಗ್ಲ ಬಾಲೆನ ಎಡ್ಡ ತೆಗೆದು ಪಂಡ ಯಾವು ಅಂತೇಳಿ ಹೆಚ್ಚರಿ ನಾವಂತುಂಟು ಪುರ ಮನ ಅಂಚೆ ಜೋಕ್ಲೇನ್ ಒಂಜಿ ಎಡ್ಡ ಸಾದಿಗೆ ಪಾಂಡ ಯಾವ ಇನಿ ಎಡ್ಡ ಸಾದಿಡೆ ಉಲ್ಲ 365 375 ನಡೆದು ಜಾಸ್ತಿ ಕುಟುಂಬಗೆ ನುಪ್ಪುಗೊರೊಂದುಲ್ಲ ಆತತ್ ತುಲೆ ನಮ್ಮ ಒಂಜಿ ಇತ್ತು ಜನಕ್ಕೆ ಬೇಲೆ ಕಲ್ಪಾಯ ನಮ್ಮ ಬೇಲೆ ಕಲ್ಪ ದಿನಗಳು ಕತ್ತಾರ್ಗ್ ದುಬೈಡ್ ಗಲ್ಫ್ ಕಂಟ್ರಿಡ್ ಯುರೋಪುಡು ಮೂಲು ನಮ್ಮ ಸೌತ್ ಕೆನಡ ಪತಿನ ಕೇರಳ ತಮಿಳ್ನಾಡು ಹೈದರಾಬಾದ್ರ ಸಮೇತ ಅಗಲಗಲ ಸ್ಟೈಲು ಅಗಲಂಗೆ ಪುದಾಡ್ ಮತ್ತು ಅಂಗಡಿ ಮಲ್ದಿನ ಉಳ್ಳೇರು ಅವುಗಳು ಎಂಪ್ಲಾಯ್ ಟು ಎಂಪ್ಲಾಯ್ ಜನ ಕೊರ್ತೇರು ಪನ ನಮ್ಮ ಒಂಜಿ ನಿಜಾದುಂಡತೆ ನಮ್ಮ ಒಂದು ದೇವದೊಡ್ಡ ನಮ್ಮಲ್ಲಿ ಬೇಲೆ ಕಲ್ತದ್ದು ಅದು ಇನ್ನು ಇತ್ತಲ್ಲ ಅದು ನಮ್ಮ ಐತೆ 2009 ನಮ್ಮ ಅಕಾಡೆಮಿಕ್ ಒಲಿಯ ಐಟು ಮೈನಾರಿಟಿದು ಜೋಕುಲೆಗೆ ಒಂಜಿ 9,000 ಕೂಡ ಬೇತಂಜ್ ಕೊಟ್ಟಿವಿ 2-3 ಜೋಕುಲೇನು ಡೊಂಬುರೆಡ್ ಮಲ್ದ ಒಂದು ಮೂಲ ಮಲ್ದ ಮನ ಒಂದು ದಾದನ ದೇವೇರು ಪುರ ಒಂದು ಮಲ್ಪ ಒಂದುಲ್ಲೇರು ಬಕ ಈತೊಂಜಿ ಪ್ರೌಡ್ ಫೀಲ್ ಹಾಕ್ಕೊಂಡು ಒಂಜಿ ಬಂಡಾರಿಡ್ ಈ ಕುಲ ಕಸಬಡು ನಮ್ಮ ಒಂದಂ ಕರ್ಮ ಬತ್ತದ ಹಾರ್ಟ್ ಟು ಹಾರ್ಟ್ ಬಂತದ ನಮ್ಮ ಬನ್ನ ಒರಿಯೇ ದಾನ ಮಲ್ಪ ವೈಟ್ ಕಾಲರ್ಡ್ ಉಲ್ಲ ಅವನ ಮಸ್ತ್ ಖುಷಿ ಆಪನ್ ಮಸ್ತ್ ಸಂತೋಷ ಆಪನ್ ಪನ ಒಂಜಿ ಗಾದೆ ಉಂಟು ದಿನ ಆಯನ ಕೈ ಆಯನ ತರೆಕ್ ಅವು ನಿಜವಾದ ಅಕ್ಷರಂ ಸತ್ಯ ನಮ್ಮ ಅಂಚಿಂಚಿ ತೂರದ ಅಲಜ್ಜಿ ನಮ್ಮ ಕೈ ನಮ್ಮ ತರೆಗದು ಒಂದು ನಮ್ಮ ಇಂಚ ಪೊಂಡ ಅವೇ ನಮ್ಮ ದುಮ್ಮದ ಬದುಕುನ ತಾದಿ ಫಸ್ಟ್ ಸೆಲೂನು ಪೊತ್ತುದು ಪೋಯಿನ ಸೆಲೂನು ಅಲ್ಲಿ ಪಡೆದು ಬುಕ್ಕ ಸೆಕೆಂಡ್ ಸೆಲೂನ್ ಪೊತ್ತು ಪೋಯಿನ ಸಲೂನು ಯಾನ್ ಬೇಲೆ ಬಂದು ಅವು ನಮ್ಮ ಸಾಮಾನು ಬೈದಿನ ಸಾಮಾನು ಬೈದಿನ ಅವು ಪೊತ್ತು ಪೋಯಿನ ಸಾಮಾನು ನಮ್ಮ ಸಾಮಾನು ಗೆತ್ತೊಂದಿನಿ ಸೆಕೆಂಡ್ ಹ್ಯಾಂಡ್ ಸಾಮಾನು ಗೆತ್ತೊಂದು ನಮ್ಮ ಮಲ್ದಿನಿ ಮಲ್ತಾರತೆ ಐಡ್ದು ಬುಕ್ಕ ಇರಗಿ ಸೆಲೆಬ್ರಿಟೀಸ್ ಲಿಂಕ್ ಈರ್ ಇಂಚ ಈ ಹೈಫೈ ಸೆಲೂನು ಅತನ ಶಿವಾಸ್ ಪನ್ಪೆನಂಚಿತ ಬ್ರ್ಯಾಂಡ್ ಎಂಚಾಯಿನಿ ದಾಪಂಡ ಶಿವಾಸಂದೇ ಫೇಮಸ್ ತುಲೆ ಇತ್ತ ಫಸ್ಟ್ ಪೊತ್ತು ಪೋಯಿನ ಸಾಮಾನು ಎನ್ನ ಅಂಗಡಿಗೆ ಒಂಜಿ ದೀಪಾದ ಬತ್ತಂಡು ಓಕೆ ಅವೇಲಕ ಎನ್ನ ಲೈಫ್ ಉಡ್ಲ ಯಾನು ಸುರುಟ್ಟು ಪಾಡ್ದಿನ ಪ್ಯಾಂಟ್ಲ ಬುಕ್ಕೊರ್ಯನ ಸುರುಟ್ಟು ಪಾಡ್ದಿನ ಶೂ ಸಮೇತ ಬುಕ್ಕೊರ್ಯನ ಶೂಟು ಕಡ್ದಿನ ವಾಚ್ಲ ಬುಕ್ಕೊರ್ಯನ ಒಂದು ದಾದನೊಂಜಿ ದೇವರನ ಒಂದು ಅಂಡ ಅವು ಮಸ್ತ್ ಜನಕ್ಕೆ ಇದು ಬಾಲಿವುಡ್ ಪಂಡಾರ ಬಾಲಿವುಡ್ ಎನ್ನ ಇಂಟರ್ವ್ಯೂಗೆ ತನ್ನಾಗ ಅರೆ ಓ ಸಬ್ ಮತ್ ಬೋಲ್ನಾ ದುಮ್ಮದಪ್ಪ ನೋಡಿ ಚಿತ್ತದ ಏನ ಪ್ರೆಸೆಂಟ್ ಉಲ್ಲ ಈ ಅವು ಪನ್ಲ ಏನಂದು ಯಾ ಮಂಡ ಇಜ್ಜಿ ಸರ್ ಯಾನು ಅಂಚಿನ ಜೀವನ ಮಲ್ಪುಜಿ ಎಂಕಿ ಏನ ಸ್ಟೋರಿ ಅನ್ನ ಲೈಫ್ದ ಜರ್ನಿ ಉಂಡು ಎಂಕ ಅಪ್ಪ ನೋಡೆ ಪನ ನಮ್ಮ ತುಲ ಅವನೇ ಪನ ಮದಬ್ಬರ ಬಲ್ಲಿ ಯಾನಿತ್ತು ಇಂಚ ಉಲ್ಲ ಅತ್ತು ನಮ್ಮ ಬೈದ ತಾದಿನ ನಮ್ಮ ಎನ್ನೊಂದು ನಮ್ಮನ್ನು ಮಲ್ಪೋಡು ಹಾಂ ತುಲೆ ಬಕ್ಕ
1993 ಅಂಗಡಿ ಮಲ್ತೆ ಕೂಡ ಬರಿತ ಅಂಗಡಿಗೆ ತೊಂಡೆ ಬಕ್ಕ ಲೋಕೋಣೋಡ್ ಪೋಯ ಲೋಕೋಣೋಡ್ ಬಕ್ಕ ನಮ್ಮ ಅಂಗಡಿಗೆ ದೊಡ್ಡ ಸೆಲೆಬ್ರಿಟಿನಗಳನ್ನ ಒಂದು ಶುರುವಾಯಿನಿ ಅವಳು ನಮ್ಮ ಅಂಗಡಿ ಅಲ್ತ ತುಷಾರ್ ಕಪೂರ್ ಅಪ್ಪರು ಮಲ್ತೇರು ಅರ್ನಲ್ಲ ಒಂದು ಮುಂಜಾನೆ ಪಿಕ್ಚರ್ ಶೂಟಿಂಗ್ ನಮ್ಮ ಜನ ಪಿತಾ ಓದಿತ್ತೇರು ಪಕ್ಕ TCSದಾರು ಭೂಷಣ್ ಕುಮಾರ್ ಬರಸು ಮಲ್ತೇರು ಆಗಲ್ನಲ್ಲ ಪಿಕ್ಚರ್ ಬೇಲೆ ನಮ್ಮ ನಂಗೆ ಕೊಡ್ತೇರು ನಮ್ಮ ಮಲ್ದ ನಮ್ಮ ಪೂರ ಟೀಮ್ ಪೋತುಂಡು ಸೆಲುಂಡು ಕಟ್ಟಿಂಗ್ ಅದನ್ನ ಸ್ಪಾ ಇಂಚಿನ ಎತ್ತನಲ್ಲ ಲೈಬ್ರರಿಯಿಂದ ಬಂದ್ಬಿಟ್ಟು ಒಂಜಿ ಕಾನ್ಸೆಪ್ಟ್ ಸರ್ ಲೈಬ್ರರಿ ನಮ್ಮ ಒಂದು ಶಿವಾಜಿ ಇನ್ಸ್ಟಿಟ್ಯೂಟ್ ಆಯ್ನರ್ಸೋದು ಒಂದು ಪೂರ ನಮ್ಮ ಬೇತೆ ನಮ್ಮ ಸ್ಟೈಲಿಂಗ್ದಲ್ಲಿ ಒಂದು ಪೂರ ನಮ್ಮ ಸ್ವಂತ ಸ್ಟೈಲ್ ಮಲ್ದಿನ ಒಂದು ಫೋಟೋ ನೆತ್ತನೆ ನಮ್ಮ ಸ್ವಂತ ಆಲ್ಬಮ್ ಮಲ್ದ ಓಕೆ ಅಲ್ಲೊಂದು ಪೂರ ನಮ್ಮನೆ ಮಾಡೆಲ್ ನಮ್ಮನೆ ಒಂದು ಸ್ಟೈಲಿಂಗ್ ಮಲ್ತದ್ದು ಒಂದು ಸೂಟ್ ಮಲ್ದಿನ ಒಂದು ಓಕೆ ಅಲ್ಲ ಒಂದು ಕ್ರಿಯೇಟಿವ್ ಸ್ಟೈಲ್ ಒಂದು ಕಮ್ಮಿಡ್ಲ ಒಂದು 2008 ಹಿಡ್ದು ಒಂಜಿ 4 ವರ್ಷ ಯಾನು ಬೇತೆ ಒಂದು ಮಂಡದ ಮಿತ್ತೆ ಪಿಚ್ ಮಲ್ತದ್ದು ಪ್ಲೇಯರ್ನಲ್ಲಿ ಅಂತ ಅದೀನಿ ಒಂದು ಸ್ಟಾರ್ಟ್ ಮಲ್ದಿನಿ ಒಂದು ನಂಗೆ ಒಂದು ಬೈದಿನಿ 1998 ನಂಗೆ ನಮ್ಮ ಒಂದು ಇತ್ತಂಡು ಥೀಮ್ ಕೋರ್ದಿತ್ತೇರು ಒಂದು ಇಂಚು ತೋಜೋಡು ಒಂದು ವೈಲ್ಡ್ ಆ್ಯಂಡ್ ವ್ಯಾಕಿ ಆಯ್ತು ಒಂದಿತ್ತು ಶೋ ಒಂದು ಐಟು ನಂಗೆ 98 ನಂಗೆ ಆಯ್ತು ಅವಾರ್ಡ್ ತೆಗೆದಿತ್ತು ಕಿಸ್ತ ಪರ್ಮಾನ್ ಪಂದು ಆರ್ಬಕ್ಕನ್ ಆರ್ಡನೇ ಪಂಡಾಯನ ಅಲ್ಲ ಒಂದು ಲಂಡನ್ದ ಒಂದು ಬಿಡಾಸ್ ಹೊಸನ್ ಬಂದು ಒಂದೆಟ್ಟು ಒಂದು ಮಂದಿ ಅಲ್ಲಿ ಒಂದು ಪುರ ನಮ್ಮ ಸರ್ಟಿಫಿಕೇಟ್ ಒಂದು ಲಂಡನ್ದ ಒಂದು ಸಲ ಫಸ್ಟ್ ಒಂದಿತ್ತು ಅಲ್ಲಿ ಒಂದು ಟೂರ್ನಿಯನ್ಗೆ ಲಂಡನ್ದ ಅಲ್ಲಿ ಒಂದು ಪೂರ ಸರ್ಟಿಫಿಕೇಟ್ ಒಂದು ಪೂರ ಕಲ್ದಿನ ನಮ್ಮ ಲೈಬ್ರರಿದ ವಿಶೇಷತೆ ಒಂದು ಜಾತಿ ಪಂಡರು ಐತೊಟ್ಟು ಈರ್ಲ ಒಂಜಿ ನಲ್ಲ ಕಲ್ತೊಂದೇ ಉಳ್ಳಾರಿಗೆ ಈತ ಕೂಡ ಎಲ್ಲ ಕಿನಿಯಾ ಬೋಪರ್ ದುಬೈ ಬೋಪರ್ ಬಣೊಂದುಲ್ಲಾರ ಏತ್ ಸ್ಟೇಟೆಡ್ ಅತನ ಏತ್ ರಾಷ್ಟ್ರೋಡು ಬೋದು ಕಲ್ತಾರ ಕಲ್ಪರ ಒಂಜಿ 7 ಕಂಟ್ರಿ ಬೋದು ಕಲ್ತೆ ನಾನು 4 ಕಂಟ್ರಿಗೆ ವಿಸಿಟ್ ಮಾಡಿದೆ ಬೊಕ್ಕ ತುಲೈತೆ ಒಂದು ನಮ್ಮ ಇಂಗ್ಲೀಷ್ ಬುಕ್ ಉಂಡು ಇವನ್ ಅಲ್ಲೇ ಒಂದು ಋತುರಂಗ್ ಬಂದು ಈ ನೆತ್ತ ಎಡಿಟರ್ ನಮ್ಮ ತಿಕ್ಕಲ ತಿಕ್ಕಿದ್ರು ಇದು ಮಟ್ಟ ನಮ್ಮ ಪುಸ್ತಕ ಹೊಡೆದು ಸ್ಟೈಲಿಂಗ್ ಹಿಡ್ದು ಟಾಪ್ ಹೊಡೆದು ನೆಡ್ದು ಗೆತ್ತದ್ದು ಸ್ಟೋರಿ ಮಾಲ್ದೇರು 25 ಪೇಜಿದ ಆರ್ಟಿಕಲ್ ಉಂಡು ನೆಡ್ದು ಗೆತ್ತದ್ದು ಸ್ಟೋರಿ ಮಾಲ್ದೇರು 25 ಪೇಜ್ದ ಆರ್ಟಿಕಲ್ ಉಂಡು ಒಂದು ತೊಲೆ ಅಗುಲ್ಲ ಒಂಜಿ ಹೆಂಚ ಒಣ್ಣನ ಮಲ್ದೇರ್ಪನ ಒಂದು ತೊಲೆ ನಮ್ಮ ಬಾಲ್ಯ ಹೊಡೆ ನಮ್ಮ ಬೀಜನ್ ತೂಪಿನ ಒಂದು ಸಲ ವಿಸನ್ ಮಾಡ್ಕೊಂಡೆ ಶಿವರಾಮ್ ಭಂಡಾರಿ ಅಲ್ತದ ಪತ್ತಿನ 25 ಪೇಜ್ ಮುಟ್ಟ ಮುಗುಲು ಆರ್ಟಿಕಲ್ ಕೊಡ್ತೇರು ಒಂದು ಅಲ್ಲ ಯಾನು ಇಂಚ ಕಿಂಜ ಅಂಗಡಿ ಇತ್ತಂಡು ಐಡ್ಬೇಕ ಮಲ್ಲ ಅದು ಕತ್ತೇರಿ ಬರ್ಚನಡು ಇಂಚ ಮಲ್ಲ ಪನ ಅಗಲ್ಲ ಒಂಜಿ ಇಮೇಜೇಷನ್ ಪನ ಕರೆಕ್ಟ್ ಅದೇ ಕರೆಕ್ಟ್ ಪನ ಒಂಜಿ ಬಾರಿ ಒಂದು ಈವನ್ ಕತ್ತೇರಿ ಬರ್ಚನದ ಮಹಲ್ ಅವು ಅಲ್ಲಿ ಒಂದು ಬಾಲಸಾಬ್ ಠಾಕ್ರೆ ಕಟ್ಟಿಂಗ್ ಮಲ್ಪನ ಎಲ್ಲ ಒಂದು ತೋಜಾದೇರು ಒಂದು ಪುಸ್ತಕ ನಮ್ಮ ರಾಷ್ಟ್ರಪತಿ ಮರ್ಮೋಸ್ ಮತ್ತು ಪೋತನು ರಾಷ್ಟ್ರಪತಿ ನಮ್ಮ ಮರ್ಮೋಕ್ ಸಮೇತ ಪೋತನು ಪುಸ್ತಕ ಒಂದೆಟ್ಲ ಟಿ ವಿ ಇಡ್ಲ ಬೈದನು ಪನ ಒಂದು ಮತ್ತು ಪೂರ ನಂಗೆ ಮೀಡಿಯಾದಾಗಲ್ನ ಎಲ್ಲ ಸಪೋರ್ಟ್ ಇತ್ತಂಡು ಸಪೋರ್ಟ್ ಸಾಥ್ ಇತ್ತಂಡು ಅಂಚಾದ ಪರ ಒಂದಾಂಡು ಬಕ ಯಾನ 1998 ಬಿಡಾಸ್ ಸಸುನ್ಲ ಅಡ್ವಾನ್ಸ್ ಕೋರ್ಸ್ ಮಲ್ದೆ ಟೂನಿಯನ್ ಗೈಡ್ 2005 ಅಡ್ವಾನ್ಸ್ ಕೋರ್ಸ್ ಮಲ್ತೆ ಬೊಕ್ಕ ಸಿಂಗಾಪುರ್ ಮಲ್ದ ಬ್ಯಾಂಕಾಕ್ ಮಲ್ದಂಡು ಪನ ಪ್ಯಾರಿಸ್ಗೆ ಹೋದ್ ಪ್ಯಾರಿಸ್ಡ್ ಮಲ್ದ ಪನ ಪ್ರತಿಯೊಂದು ಇಟ್ಲ ಅವ್ರ ಮೂಲ ನಮ್ಮ ಕಲ್ತೊಂದಿಲ್ಲ ಎಕ್ಸ್ಟ್ರಾ ಅಡ್ವಾನ್ಸ್ ಏನ ಬರೋದುಂಡು ಬಂದು ಅಂಚ ಪೂರ ದೇವರ ಇಡಮುಟ್ಟ ಎತ್ತಾಯರು ಪೂರ ಆರ್ನೇ ಬ್ಲೆಸ್ಸಿಂಗ್ ದ ಭೂಷಣ್ ಕುಮಾರ್ ದಿವ್ಯಾ ಖೋಸ್ಲಾ ಇವನ್ ಏರೋಸ್ದ ಸುನಿಲುಲ್ಲಾ ಕಿಶೋರುಲ್ಲಾ ಪೂರ ಫ್ಯಾಮಿಲಿ ಬಾಲಸಾಬ್ ಠಾಕ್ರೆ ಕಟ್ಟಿಂಗ್ ಎತ್ತೇರು ಅಲ್ಲ ಫಸ್ಟ್ ಟೈಮ್ ಕಟ್ಟಿ ಮಾಡ್ತಾನೆ ವಾ ಚಾನ್ ಕೇಳಿಸ್ತು ಹೇಳ್ಬೇಕಾರೆ ರೆಗ್ಯುಲರ್ 20 ದಿನಕ್ಕಾರ ಒಂದಾಂಡು ಪನ
ಆರು ಕೂಡ ಕೇನು ಮಗೆ ಕತ್ತರ್ಪೇನ ಪುಲಿ ಕತ್ತರ್ಪೇನ ಮಂಡ ಇಜ್ಜಿ ಸರ್ ಇಜ್ಜಿ ಬೊಕ್ಕ ಆರು ಒಂದೇ ಅದು ಅರೆ ತುಲ ಸಂಗೀತನ ಶಿವಗಡ ಕೇಸ್ ಕಾಪುಂಗೆ ಪನ ಅಂಚ ಬೊಕ್ಕ ಏನು ಕೂಡ ಅಲ್ತರ ದೋಟಾಗ ಆರ್ನ ಫೋನ್ ಬರ್ತಂದು ಸರ್ನ ಪನ ಇಂಚ ಹಿಂಗೆ ಕತ್ತಾರ ಬೊಕ್ಕ ಅವ್ನು ಪೂರ ಫ್ಯಾಮಿಲಿ ಗುಳು ಕತ್ತರ್ಪಾಯರು ಬೊಕ್ಕ ಮಧುರ್ ಭಂಡಾರ್ಕರ್ ಆರ್ ನಮ್ಮ ಕ್ಲೋಸ್ ಆತ್ಮೀಯತೆ ಫ್ರೆಂಡ್ ನಾಟ್ ಫ್ರೆಂಡ್ ಆರ್ಪನ್ ಪೇರ್ ಯುವರ್ ಬ್ರದರ್ ಲೈಕ್ ಅಂದು ಪನ ಆರ್ನ ಟೈಮ್ ಇತ್ತು ಒಂಜಿ ಟೈಮ್ ಆ ಟೈಮ್ ಶಿವ ಹಾಕಿದ್ದಾರೆ ಅಂದರೆ ಸೊಲ್ಲನೆ ಚಲ್ ಮೇರೆ ಕು चा पिला अरे शिवा मेरे को कांग्रेचुलेशन बोलना रे क्या होगा अरे मेरे को नेशनल अवार्ड मिला पना आर्ना ಒಂದೇ ಪನ ಒಂದೇ ಬೇತೆ ಆರು ಕೆಲವು ಜನ ಆರ್ನ ಸರ್ಕಲ್ ಆರ್ಲೆತ್ತ ಬರ್ಪಿನಿ ಪೂರ ಒಂಜಿ ಟೈಮ್ ಪೂರ ಡೈರೆಕ್ಟರ್ ನಗುಲು ಪ್ರೊಡ್ಯೂಸರ್ ನಗುಲು ಪೂರ ನಮ್ಮ ಅಡೆ ಬರೋಂತೇರು ಪೂರ ಮಧುರ್ ಭಂಡಾರ್ಕ ವಿಶಾಲ್ ಭರದ್ರಾಜ್ ಅಬ್ಬಾಸ್ ಮಸ್ತಾನ್ ಪೂರವನ ಒಂದು ನಂಗೆ ಆಯ್ತು ಎಷ್ಟು ಕೆಲವು ನ್ಯೂ ಕಮ್ಮ ಹೀರೋನಗಳು ಬರಂತೇರು ಅಣ್ಣ ನಮ್ಮ ಅದ ಏನೇ ನಂಗೆ ನಮ್ಮ ಅಪಾಯಿಂಟ್ಮೆಂಟ್ ಕತ್ತೊಂದು ಕತ್ತೇರ್ನು ಅಗುಲು ಅಂಚನೆ ಬರಿಯಾಗ ಅಪಾಯಿಂಟ್ಮೆಂಟ್ ಕೊರಿತು ಅಗುಲು 3 ಜನ ಒಟ್ಟಿಗೆ ಬತ್ತಿತ್ತು ಬೈದೇರು ಆರು ಏನು ಪುದಾರುಂಡಾರ ನಂದೇನು ಬರಂದಜ್ಜಿ ಆರು ಬತ್ತಿನ 2 ಗಂಟೆಗೆ 12 ಅಪಾಯಿಂಟ್ 2 ಗಂಟೆ ಬತ್ತೇರು ಮಣ್ಣೆ ಆ ಪೂಜಿ ಪನ ಹೆಂಗೆ ಆಲ್ರೆಡಿ ಲೈನ್ ಕಟ್ಟು ಲೈನ್ ಉಂಡು ಆ ಪೂಜಿ ಬಂಡೆ ಪನ ಏರೆಗಂದು ಸಮಾಲ್ನು ಇಂಥ ಮಾತೆಲ್ಲ ಯಾನೇ ಬೋರ್ಡ್ ಪಂಡೆ ಮಾತ್ರ ಸಮಾಲ್ರ ಜೊತೆ ಒಂದು ಅವ್ಲು ಕುಲ್ಲೆ ಮುಲ್ ಕುಲ್ಲೆ ಮನ ಕೆಲವು ಕುಲ್ಲ ಶುರು ಮಾಡ್ತಾರೆ ಅಂಚನೆ ದೇವದಟ್ಟು ಒಂದು ಬೇರೆ ಮಲ್ಲ ಪೋಂಡು ಬೊಕ್ಕ ಅಕಾಡೆಮಿ ಮಲ್ತ ಬೊಕ್ಕ ಜೂಟು ಅಂಗಡಿ ಮಲ್ತ ಅಂಚನೆ ದೇವದಟ್ಟಿದ ಸಂಸ್ಥೆ ಇತ್ತ ಮೂಲು ದೆರಳ ಕಟ್ಟಾಡು 23 ಸಂಸ್ಥೆ ಒಂದು ಬೊಂಬಾಯ್ಡು ಬಗೆರ್ಕೊಂಡಾರ ಶಿವ ಇಂಚ ಬ್ರ್ಯಾಂಡ್ ಆಯ್ನೆಂದು ಏನೋ 2005 ಮಾತೆಲ್ಲ ಏನೋ ಶಿವ ಅಂತ ಪನ್ನ ಶುರು ಮಾಡ್ತಾರೆ ಏನೋ ಮಿಸ್ಟರ್ ವಿನೋದ್ ಚೋಪ್ರಾ ಬಂದಿಲ್ಲ ಆ ರೀತಿ ನಮ್ಮ ಕಂಪನಿಯಿಂದ CEO ಆರು ಪಂಡೇರು ನಮ್ಮ ಒಂದೇನು ನಮ್ಮ ಶಿವಾಸ್ ಹೇರ್ ಡಿಸೈನ್ ಪ್ರೈವೇಟ್ ಲಿಮಿಟೆಡ್ ಮಲ್ಪೋಗ ಅಂದು ಅಂಚಾದ ನಮ್ಮ ಶಿವಾಸ್ ಹೇರ್ ಡಿಸೈನ್ ಪ್ರೈವೇಟ್ ಲಿಮಿಟೆಡ್ ಮಲ್ತಿ ಒಂದು 2008 ಬೊಕ್ಕ ನಮ್ಮ ಪೂರ ಮಾತ ಅಂಗಡಿ ಇಲ್ಲ ಶಿವಾಸ್ ಮಲ್ತ ಇತ್ತ ಶಿವಾಸ್ ಬಂದೆ ಒಂದು ಬ್ರ್ಯಾಂಡ್ ಶಿವಾಸ್ ಯೂನಿಸೆಕ್ಸ್ ಸಲೂನ್ ಉಂಡು ಶಿವಾಸ್ ಸಿಂಚರ್ ಸಲೂನ್ ಉಂಡು ಶಿವಾಸ್ ಸಲ್ಯೂಟ್ ಉಂಡು ಅಂಚ ಶಿವಾಸ್ ಸಲ್ಯೂಟ್ ಪಂಡದ ಶಿವಾಸ್ ಸಲ್ಯೂಟ್ ಪನ್ನಾಗ ಒಂದು ಆರ್ಮಿದ ತಿಂಡು ಮಲ್ದಿನಿ ಒಂದು ಯಾನ ಒಂಜಿ 5 ವರ್ಷ ತುಂಬು ಡೆಲ್ಲಿ ಪೋದಿತ್ತೆ ಫೆರೆಡೆಡ್ ರಾಹುಲ್ ಶಿವಾಲೆ ಪಂದಾರ ನಮ್ಮ ಒಂದು ಕ್ಲೋಸ್ ಫ್ರೆಂಡ್ ಬನ್ನ ಗಿರಕ ದೊಡ್ಡ ಮಸ್ತ್ ಎನ್ನ ನೇಚರ್ ಆರ್ನ ನೇಚರ್ ಇಂಗ್ಲೇ ಪತ್ತೊಂದು ಅಂಚದ ಆರು ಒಂದೊಂದು ಎಪ್ಪಲ ಒಂದು ಪ್ರೋತ್ಸಾಹ ಮಲ್ಪನೊಂಡು ಆರು ಇಡೀ ಫ್ಯಾಮಿಲಿನ ತಂದು ಎನ್ನ ಫ್ಯಾಮಿಲಿನ ತಂದು ದೆಕ್ಕ ಪೋಯರು ಅವ್ರು ಮತ್ತು ಒಂದು ಕದ್ದ ಒಂದೊಂದು VIP ನಡ್ಕುದ್ದು ಮೋದಿ ಸರ್ ಬರ್ಪಿನ ಒಂದು ಲೈವ್ ಬೊಕ್ಕ ಬೇತೆ ಸ್ಟೇಟ್ ಮಹಾರಾಷ್ಟ್ರ ಕರ್ನಾಟಕ ಆಂಧ್ರ ಅವು ಒಂದು ಮತ್ತೊಂದು ಬನ್ನ ಒಂದು ಮಸ್ತ್ ಖುಷಿ ಆಡು ಐನಾತಿ ಉಂಡು ಕೊರೋನಾ ಆಂಡು ಕೊರೋನಾ ಬಂದಾಗ ನಂಗೆ ಮಸ್ತ್ ಒಂದು ಆಂಡ ಅರೆ ನಮ್ಮ ಈತ್ ಮಾತ ಮಲ ಅಂಗಡಿ ಮಲ್ದ ಸರ್ ಈ ಕೊರೋನಾ ಬತ್ತನಂಚಿದ್ದ ಟೈಮ್ಡು ಏತ್ ಕ್ರೋರ್ಸ್ ಇನ್ವೆಸ್ಟ್ ಮಾಡ್ತಿರ್ತಾರೆ ಟೋಟಲ್ ಇನ್ನ ಬಿಸ್ನೆಸ್ ತುಲೆ ನಮ್ಮ ಅಥವಾ ಮತ್ತು ನಮ್ಮ ಎಪ್ಪ ಲೆಕ್ಕಾಚಾರ ದೀಪಿನ ಇಜ್ಜಿ ಅದು ಪಂಡ ಹಾಂ ಟೆನ್ಷನ್ ಯಾರೇ ಕಾರಣ ಅವು ತುಲೆ ಇತ್ತ ನಮ್ಮ ಮೂಜಿ ಜಾಗ ನಮ್ಮ ಸ್ವಂತ ಬೊಕ್ಕ ಪೂರ ಇಪ್ಪು ನಮ್ಮ ಒಂದು ರೆಂಟ್ದೇನೆ ಓಕೆ ಒಂದು ಆಂಡಲ್ಲ ನಮ್ಮ ರೆಂಟೆಡ್ ನಮ್ಮ ಆತ ಇನ್ವೆಸ್ಟ್ಮೆಂಟ್ ಮಲ್ಪನ ಒಂದು ನಮ್ಮ ರಿಸ್ಕಿಗೆ ತಂದು ಮಲ್ತಂತ ಅಂಡ ಒಂಜಿ ಸಲೂನು ನಂಗೆ ಮಸ್ತ್ ಮಲ್ಲ ನಮ್ಮ ವಾಲ್ಕರ್ ಮಲ್ಲ ನಾವು ಮಸ್ತ್ ಮಲ್ಲ ಸಲೂನು ಐಟ್ ನಮ್ಮ 2 ಕರೋಡ್ 7 ಲಕ್ಷ ಒಂದು ಮಲ್ತಿತ್ತ 2 ಕೋಟಿ 7 ಲಕ್ಷ ಐದು ಬೊಕ್ಕ ಒಂತೆ ಸಮಯ ಬೊಕ್ಕ ಕುಡೊಂಜಿ ನಮ್ಮ ಜೂತ ಅಂಗಡಿ ಎಲ್ಲ ಶಾರ್ಟ್ ಸರ್ಕ್ಯೂಟ್ ಒಂದಾಂಡ್ ಐದು ಕೂಡ ನಮ್ಮ ಖರ್ಚು ಮಲ್ತಿತ್ತ ಆ ಟೈಮ್ ಕೂಡ ಕೊರೋನಾ ಬರ್ತಂತ ಅಂಚಾದ ನಂಗೆ ಮಸ್ತ್ ಒಂದಾಂಡ್ ಆಂಡಲ ನಮ್ಮ ಒಂದು ಹಿಮ್ಮತ್ ಹಾರ್ದಜ್ಜ ನಮ್ಮ ಬೇಲದಗಲಿಗೂ ಕಾನ್ಫರೆನ್ಸ್ ಪೂರ ಮೀಟಿಂಗ್ ತೊಂಡ ಏರ್ಲ ಪೋಡಿನ ಬೊಡ್ಚಿ ನಿಗುಲೆಗ್ ನಿಗಲ ಬೇಲೆ ನಿಗಲ ಶೂರಿಟಿ ಉಂಡು ಬೊಕ್ಕ ಅಗಲೆಗ್ ಇವನ ನಮ್ಮ ಅರ್ಧ ಸ್ಯಾಲರಿಲ ಪಾಡ್ದ ಮಾತ ಎಂಪ್ಲಾಯ್ನಾಗಲೆಗಲ ಅಕೌಂಟಿಗೂ ಅರ್ಧ ಸ್ಯಾಲರಿಲ ಪಾಡ್ದು ಪಂಡ ಇಂಚ ಅದು ಏರ್ದಾಲ ಒಂದು ಮಲ್ಪ ಬೊಡ್ಚಿ ಮತ್ತು ಕೆಲವು ಒಂಜಿ 300 ಜನ ಒಟ್ಟು ಒಂಜಿ 2-10 ಜನ ಊರು ಪೋತಿಪ್ಪರೆ ಬಕ್ಕ ಬಾಕದ ಪೂರ ಬೊಂಬೆ ಇಡುತ್ತೇರು ಅಗುಲ್ಲ ಮನ ಮಸ್ತ್ ಜನ ಪೋಡಿದಿತ್ತೇರು ನಮ್ಮ
ಆಶ್ವಾಸನೆ ಕೊರಿದಾಲ ಪೋಡಿಂದಾಲ ಬೊಡಿಸಿ ಮಲ್ಪುಗ ಅಂತ ಬೊಕ್ಕ ಅಂಚನೆ ಶಿವ ಸೆಲ್ಯೂಟ್ ಸೊಲ ಮಲ್ಪುಗ ಅಂತ ನಾಣೆಂಕ್ ಪನ ನಮ್ಮ ಆರ್ಮಿದ ತೇಮೋಡು ದೇವದೇಟ್ ಅವಲೊಂಜಿ ಸಕ್ಸಸ್ ಆಂಡ್ ಪನ ಆರ್ಮಿ ಪನ್ನಾಗ ಡಿಟ್ಟು ಆರ್ಮಿದನೇ ಪೂರ ಯೂನಿಫಾರ್ಮ್ ಅಂಗಡದಲ್ಲ ಯೂನಿಫಾರ್ಮ್ ಅಂಚನೆ ಆರ್ಮಿದಾನೆ ನಮ್ಮ ಒಂದು ಸಲ ನೋಡು ಅವ್ರು ಪಿದೇಡ್ ಮಸ್ತ್ ಜಾಗ ಉಂಡವಳು ಆರ್ಮಿದ ಜೀಪ್ ದಿಯಾ ಬುಲೆಟ್ ದಿಯಾ ಪನ ಒಂದು ಆರ್ಮಿದಾಗ ಗುಲ್ಲಿ ಬತ್ತೇರು ಪೊಲೀಸ್ದಾಗ ಗುಲ್ಲಿ ಬತ್ತದ ಮತ್ತು ಓಪನಿಂಗ್ ಮಲ್ತೇರು ಅಂಚ ಐತಲ್ಲ ರೆಸ್ಪಾನ್ಸಿಬಲ್ ದೇವದಟ್ ಇಂಚ ಲಾಯ್ಕೊಂಡು ಅಂದು ಸರ್ ಈತೆ 14,000 ಜನ ಸ್ಟೂಡೆಂಟ್ಸ್ ಉಳ್ಳೇರು ಕಲ್ತದೇರು ಎಂದು ಬರೋಣ ಇನ್ಸ್ಟಿಟ್ಯೂಷನ್ ಅಂದು ಬಂದಾಗ ಒಂದೇ ಎಂಚ ಸರ್ ರೆಸ್ಪಾನ್ಸ್ ಎಂಚ ಉಂಡು ಈತೆ ಏತು ಜನ ಕಲ್ತೊಂದುಲ್ಲೇರು ತುಲೆ ಒಂದು ನಮ್ಮ 14,000 ಈ ಉದ್ಯೋಗನು ಏರ್ ಕಲ್ತದು ಎಂಪ್ಲಾಯ್ ಟು ಎಂಪ್ಲಾಯ್ ಕೊರ್ಪಿರತ್ತೆ ಹಗಲು ಕಿಂಜ ಶಾಪ್ ಮಲ್ತೇರು ಕೂಡ ಶಾಪ್ ಮಲ್ತೆ ಶು ಮಲ್ ಅವನಂಕ ಮಸ್ತ್ ಖುಷಿ ಆಪನು ಪನ ಮುಗುಲ್ಲ ಒಕ್ಕರೆ ಕಲ್ಪ ಒಂದಲ್ಲೇರು ಮುಗುಲು ಈ ಉದ್ಯೋಗ ಮಲ್ಲ ಮಲ್ತೊಂದಲ್ಲೇರು ಬೊಕ್ಕ ನಮ್ಮಲ್ಲ ಇತ್ತ ಒಂದು ಇನ್ಸ್ಟಿಟ್ಯೂಟ್ ಮಲ್ತೊಂದಿಪ್ಪನು ಬಂದಾಗ ಒಂದು ಮಾತ್ರೆಗಳ ಒಂದು ಅವೇರ್ನೆಸ್ ಆವೋಡು ಮಾತ್ರೆಲ್ಲ ಪ್ರೊಫೆಷನಾದ ಕಲ್ಪೋಡು ಇತ್ತ ನಮ್ಮ ಮ್ಯಾಂಗ್ಳೂರು ಯೂನಿವರ್ಸಿಟಿದ ಒಟ್ಟು ಒಂದು ಮೂಲಕ ನಮ್ಮ ಟೈಅಪ್ ಆದ ಆಪರೇಷನ್ ನಂಗೆ ತೆಗೆದಂಡು ನಮ್ಮ ಒಂದು ಮಲ್ದ ಪನ ಮಸ್ತೋ ಜನ ಉದ್ಯೋಗ ಕಲ್ತದಲ್ಲ ಆಗಲೇಗೆ ಡೈರೆಕ್ಟ್ ಜಾಬ್ ತಿಕ್ಕುಜಿ ಉಂದಾಂಡ ಒಂಜಿ ಇರಗೆ ಒಂಜಿ ವರ್ಷ ಇರ ಒಂದೇನು ಗಟ್ಟಿ ಕಲ್ತದ್ದು ಮೋಕೆಡ್ ಇರವೇನು ಮಲ್ತಾರಡ ಇರಗೆ ಸಡನ್ಲಿ ಇರಗೆ ಪನ ಒಂಜಿ ಕಮಾವನ ರಸ್ತ ಪನ ಒಂಜಿ ಏನೇ ಒಂದು ಕ್ಯಾಶ್ ಬಿಸ್ನೆಸ್ ತುಲೆ ಇತ್ತೆತ್ತ ಅಂತ ಒಂದೆಟ್ಟು ಕಾರ್ಡ್ ಡೈವರ್ಟ್ ಆತಂಡು ಅಂಡ ಕ್ಯಾಶ್ ಬಿಸ್ನೆಸ್ ಬೊಕ್ಕ ಒಂಜಿ ಫ್ಯಾಮಿಲಿನ ಒಂಜಿ ನಡುಪುಡವಲ್ಲಿ ತನ್ನ ಅಪ್ಪಮ್ಮನ ಮಿಸ್ಸಸ್ನ ಅಪ್ಪಮ್ಮನ ಫ್ಯಾಮಿಲಿ ರೆಡ್ ಫ್ಯಾಮಿಲಿ ನಡುಪುಡ ದಾಲ ಕಮ್ಮಿಚ್ಚಿ ಒಂಜಿ ಮುಂಜಿ 4 ಸಲ ಒಂದು ಚೇರ್ಡ್ ಮಲ್ತಿನ ದಾಲ ಕಮ್ಮಿಚ್ಚಿ ಹಣ ಒಂದೇನು ಒರ್ಪೋಡು ಇತ್ತದ ಜೋಕ್ ಮತ್ತು ಇಂಜಿನ ಒಂದು ಒರ್ಪು ಜೇರು ಪನ ಒರ್ತೊಂದು ಜೇರು ಖರ್ಚು ಅಂಚತ್ತು ನಮ್ಮ ಬೆಂದದ್ದು ನಮ್ಮ ಟೈಮ್ ಬಿಡು ನಮ್ಮ 70 ರೂಪಾಯಿ ಒರ್ಪರ ಮಲ್ತಂತ 30 ರೂಪಾಯಿ ನಮ್ಮ ಖರ್ಚು ಮತ್ತೊಂದೇ ಬನ್ನ ನಮ್ಮ ಅಂಚಿನ ದಿನ ತೂತ ಅಂಚದ ನಮ್ಮ ಅಂಚ ಮಲ್ದ ನನ್ನದಲ್ಲ ಜೋಕ್ಲೆಗೆ ಪನ್ಪಿನ ಮನ್ನ ದುಡ್ಡನ್ನು ಒರ್ಪುಲೆ ಒಂತ ಒರ್ಪುಲೆ ಅವೇ ಬಕ್ಕ ಮಲ್ಲ ಹಾಕೊಂಡು ಅಂತ ಪಂಡ ಇತ್ತೆ ಸೇವಿಂಗ್ಸ್ ಕಮ್ಮಿ ಹಾಕೊಂಡು ಯಂಗ್ಸ್ಟರ್ಸ್ ಸರ್ ಇತ್ತೆ ಒಂಜಿ ಮಲ್ಲ ಪ್ರಶ್ನೆ ಇತ್ತೆ 23 ಇನ್ಸ್ಟಿಟ್ಯೂಷನ್ ಅಂತ ಶಾಪ್ ಉಂಡು ಇರಡ ಒಂಜಿ ಶಾಪ್ ಬುಡ್ಕ ಅವು ಕುಡ್ಲದ ಸೆಲೆಬ್ರಿಟೀಸ್ ಈ ರಿಜಿನಲ್ ಮೂಲ ಬರುವೆ 22 ಶಾಪ್ ಉಂಡು ಈರೇ ಬೋಡು ಅನ್ನೋ ಸೆಲೆಬ್ರಿಟೀಸ್ ಮಸ್ತ್ ಜನ ಲೇರು ಎಂಚ ಮ್ಯಾನೇಜ್ ಮಾಡ್ಬಾರದು ತುಲೆ ನಮ್ಮ ದೇವದೇಟ್ ಒಂಜಿ 350 ಜನ ಇತ್ತೆರಡಲ್ಲ ನಮ್ಮ 80 ಜನ ಭಾರಿ ಸೀನಿಯರ್ ನಗರು ಹಗುಲೇನೆ ನಮ್ಮ ಶಿವ ಮಲ್ದ ನಮ್ಮ ಅಂಗಡಿ ಹಗುಲೇ ಶಿವ ಪನ ನಮ್ಮ ಪುದರ್ಗ 90 ದಿನಗಳ ನಮ್ಮ ಸೀನಿಯರ್ ಆಡಕ್ಕುಲ್ಲೆ ಮೆರಡಕ್ಕುಲ್ಲೆ ಆಡಕ್ಕುಲ್ಲೆ ಪನ ನಮ್ಮ ಡೈವರ್ಟ್ ಮಲ್ದ ಒಂದೇನು ಯಾನೇ ಮಲ್ಪೋಡು ಬಂದು ನಮ್ಮ ಗಟ್ಟಿ ಬಂದು ನಮ್ಮ ಮಲ್ಲ ಅವರ ಸಾಧ್ಯಜ್ಜಿ ನಮ್ಮ ಬಿಸ್ನೆಸ್ ಮ್ಯಾನ್ ಅವರ ಸಾಧ್ಯಜ್ಜಿ ನಮ್ಮ ಬೇಲೆನ ಪಟೊಂದು ಬದ್ದು ಕೊರ್ದು ಮಲ್ಲ ಹೊಡ್ತಂದೆ ನಮ್ಮ ಒರಿಯೇ ಮಲ್ಪೊಂಡು ಬರ್ತೀರ ಎನ್ನಾರ ಅಪ್ಪಜ್ಜಿ ಹಾಂ ಬಕ್ ಐಟ್ಲ ಇಪ್ಪುಂಡು ಕೆಲವು ಒಂದು ಬುಡ್ದು ಪೊಪ್ಪೆ ಮಲ್ಲತ್ತು 6 ರುಣ ಪತ್ತೊಂದು ಪೊಪ್ಪೇರು 6 ಬೋಲ್ ಎಡ್ಡೆತನ ಉಂಡವ 4 ಪೇರು ಅಂಚ ಪೋದು ಬೈದಿನಗಲ್ಲ ಒಳ್ಳೆ ಮಸ್ತ್ ಜನ ಒಂಜಿ 10 ಜನ 2 ಜನ ಕೂಡ ರಿಟರ್ನ್ ಬರ್ತದೆ ನಮ್ಮ ಮತ್ತು ಇಜ್ಜಿ ಎಂಕು ಸರ್ ಈ ರವ್ರು ಎಡ್ಡೆ ಹಾಕೊಂಡು ಯಾನೇನ ಒಂದೆಟ್ಟು ಪಂಡಲ್ಲ ಉಂಡು ನಿಗಲೆಗೆ ಅಂಚ ಹಾಕೊಂಡು ಒಂಜಿ ವೇಳೆ ಮೂಲ ಗಿರಾಕಿ ಕಮ್ಮಿ ಉಂಡು ಸಂಪಾದನೆ ಕಮ್ಮಿ ಉಂಡು ನಿಖಲು ಒಂದು 4 ಅಂಗಡಿ ಪೋಲೆ ಬೇಲೆ ಮಲ್ಪಲೆ ತೂಲೆ ನಿಖಲ ಒಂಜಿ ಎಡ್ಡೆ ಅಣ್ಣ ನಿಖಲು ಮಲ್ಪಲೆ ಅಣ್ಣ ನಿಖಲು ಬೊಕ್ಕರನ ಒಟ್ಟು ಪೋದು ಮಲ್ಪನದು ನಿಖಲ ಒಂಜಿ ಪುಂಡಿ 2-3 ವರ್ಷ ಬೆಂದದು ಪುಂಡಿ ಗಟ್ಟಿ ಮಲ್ಪಲೆ ಸ್ವಂತನ ಓರಣ್ಣ ಪೋದು ಮಲ್ಪಲೆ ನಮ್ಮ ಅಂಚಿನ ನಮ್ಮ ಅಗಲೆಗೆ ಮಾರ್ಗದರ್ಶನ ಬರ್ಪ ಅವೇ ಲೆಕ್ಕ ಆಗುಲ್ಲ ತುಲೆ ಒಂದು ಕಡಲ್ ಲೆಕ್ಕ ಮೀಂದು ಬೇರೆ ಏರ್ ದಡ ಸೇವೇರು ಏರ್ನ ಕರ್ಮ ಎಡ್ಡಂಡು ಅಗುಲು ದಡ ಸೇವೇರು ಅಂಚ ಅಂಡ ನಮ್ಮ ಒಂದು ಮಾತ್ರೆಲ್ಲ ಬ್ಲೆಸ್ಸಿಂಗ್ ಮಾತೆಲ್ಲ ಎಡ್ಡಾಡು ಈ ಬೇಲೆನ ಮೊಕೆ ಮಲ್ಪೋಡು ಇಬ್ಬರಿನ ಮಸ್ತ್ ಉದ್ದಮುಟ್ಟ ಪದಂ ಪೋಡು ಯಾಕಂದ್ರೆ ಇದು ಪಾತ್ರ ನಂಗೆ ಒಂಜಿ ಭಾವನಾತ್ಮಕವಾದ ಪನ್ನ ಪಂಡ ಒಂಜಿ ತುಂಡು ಜಾಗ ಇಜ್ಜಂಡು ಮಾಮು ಎಲ್ಯ ಮಮ್ಮ ಇತ್ತೆ
ಸರ್ ಕಡೆಗೆ ಅಮ್ಮ ದಾದ ಬಂಡೇರ ಮುಂಜಿ ಬಿಡಿತ್ತು ದಯಬಂಡ ಮಗೆ ಆನಿ ತೆಲಿಬಾರ್ದು ಅದು ಆ ಕಷ್ಟ ಹೊಡಿತದು ಅಮ್ಮ ಐಷಾರಾಮಿ ಅದು ಬದುಕದೇರು ಬೊಕ್ಕ ಬಾಂಬೆಡ್ ಇರ್ನೊಟ್ಟಿಗೂ ಆ ಜೀವನ ಇತ್ತ ಇರ್ನ ಬದುಕು ಒಲ್ಪ ಉಂಡು ಇರ್ನ ಇಲ್ಲು ಓಲು ದಾದ ಮಾತ ಮಲ್ತೊಂದಾರೆ ದೇವದಟ್ಟು ಅಮ್ಮನ ಒಂಜಿ ಎಡ್ಮ ಕಂಟ್ರಿ ತಿರುಗಾದೆ ಓ ಬೊಕ್ಕ ದೇವದಟ್ಟು ಅಪ್ಪೆ ಮಗೆ ಪುನಃ ಇಡೀ ನಮ್ಮ ಲೋಕ ಗೊತ್ತುಂಡು ಮಗೆ ಅಪ್ಪೆನ ವಾನ ಮಿಡ್ತು ಉತ್ತೇಂದು ಪುನಃ ನಮ್ಮ ಆಪ್ತ ಅಂತರಾತ್ಮೋಡು ಇಂಕಲು ಒಂಜಾದಿತ್ತ ಒಂಜಿ ಅಪ್ಪೆ ಮಗೆ ಅನ್ಪಿನ ಮಾತ್ರ ಒಂದು ಮೋಕೆ ಬೋಡು ಅಪ್ಪೆನೇ ಮಾತಾಡಮಲ್ಲ ದೇವರೊಂದು ಯಾನ ಎಂದಿನೇ ಅವೇ ಸಮಾಲ ಅವೇ ಸಮ ಬೊಕ್ಕ ಅಪ್ಪೆಡ್ ಮಿತ್ ಬೆತ್ತಲ್ಲ ಈಗ ದುಮುಂಜಿ ಕಿഞ്ഞിಪ್ಪನಾಗ ತಾಯಿಯೇ ದೇವರು ಉಪ್ಪುಗಿಂತ ರುಚಿಲ್ಲ ಪನ ಕೆಲ ಮತ್ತು ದೇವಸ್ಥಾನ ಶಾಲೆ ಮತ್ತು ಬರೀ ನಾವು ಹೆಂಗೆ ಓದನ ಅಭ್ಯಾಸ ಜಾಸ್ತಿ ಅಂಚ ಬೊಕ್ಕ ಇನ್ನು ಕೂಡ ಕ್ವಶನ್ ಕೇಂದ್ರ ಆನಿದ ಬದುಕು ಇತ್ತೆದ ಬದುಕು ಇತ್ತೆ ಇರ್ನ ಬದುಕು ಹೆಂಚುಂಡು ಇತ್ತೆ ಐಷಾರಾಮಿಯಾದ ಬದುಕು ಒಂದುಲ್ಲ ಓಲ್ಪೊಲ್ಲ ಐಷಾರಾಮಿದ ಲೆಕ್ಕನ ಇಜ್ಜಿಯಾನು ಅಂಡ ದೇವರು ಆರೋಗ್ಯ ಸುಖ ಕೊರದು ಪೊರ್ಲಡೆ ಇದ್ದ ಮುಟ್ಟ ನಡ್ಪುಡಿಯರು ಅಂಡ ಅಂತರಾತ್ಮ ಮಸ್ತ್ ಖುಷಿ ಇಲ್ಲ ಪನ್ನ ದೇವರು ಆ ಒಂದೆಟ್ಟು ದೀದಿತ್ತೇರು ಇತ್ತ ದೇವರು ನಮ್ಮನೆ ಇಡೆ ಕಂತೇರು ನೆಟ್ ಅಪ್ಪೆನ ಆಶೀರ್ವಾದ ಬೊಕ್ಕ ದೇವನ ಆಶೀರ್ವಾದ ಉಂಡು ಬೊಕ್ಕ ದೇವದಟ್ಟೆ ಅಂತ ಉಂತಾರೆ ಬೊಂಬಾಡು ಗೊರೆಗೌಡು ಇಲ್ಲ ಮೂಲು ದರೆಗುಡ್ಡೆಡ್ಲೆ ಇಲ್ಲುಂಡು ಉರುವೋಡ್ಲೆ ಇಲ್ಲುಂಡು ಬೊಕ್ಕ ಮೂಲಿತ ಅಂದ್ರೆ ನಮ್ಮ ಸ್ವಂತ ಜಾಗ ಮಲ್ತಿನ ದೇರ ಕಟ್ಟೆಡು ದೇವರು ಇಂಚನೆ ಬೆರಿಸಾಯದ ಉಲ್ಲೇರು ಬೊಕ್ಕ ಮಾತಾಡ್ಲ ಬೆರಿಸಾಯ ಒಂದಲ ಬನ್ಪೇನ ಎನ್ನ ಗಿರಾಕಿಲು ನಿಷ್ಠಾವಂತ ಗಿರಾಕಿಲು ದುಮ್ಮುಂಚಿಲ 10-30 ವರ್ಷ ಉಂಚಿ ಬರ್ಪಿನ 35 ವರ್ಷ ಬರ್ಪಿನ ಗಿರಾಕಿಲ್ಲೇರು ಅಗಲೇ ನೆನತೊಂದು ದೇವಪನ್ನತ್ತುಲೆ ನಂಗೆ ಅಗಲನೇ ಚರಣ್ ನಮ್ಮ ಬೂರ್ ನಡೆಸೋದು ನಮ್ಮ ಏನಕ್ಕೆ ಕಿಂಚವಲ್ಲ ಬೊಕ್ಕತ್ತುಲೆ ನಮ್ಮಂಜಿ ಲೈಫೋಡು ನಮ್ಮ ಶಿವ ಸ್ಟೈಲಿಂಗ್ ಎಟ್ ದಿ ಟಾಪ್ ಒಂದು ಪುಸ್ತಕ ಬತ್ತಂಡು ನಮ್ಮ ಶಿವಾದ ನಮ್ಮ ಪ್ರಾಡಕ್ಟ್ ಮಲ್ದ ಬೇತೆ ಬೇತೆ ಪುದರ್ಡ್ ಫೇಶಿಯಲ್ದ ಪ್ರಾಡಕ್ಟ್ ಶಾಂಪೂ ಕಂಡೀಷ್ನರ್ ಸಿರಮು ಪುನಃ ಒಂದು ಮಾತೊಂಜಿ ದೇವದಟ್ಟೊಂಜಿ ಮಸ್ತ್ ಮಲ್ಲ ದೇವರನ್ನ ಆಶೀರ್ವಾದ ಅಮ್ಮನ ಆಶೀರ್ವಾದ ಇದೆ ಮುಟ್ಟ ನಮ್ಮ ಮುಟ್ಟದ ಒಂದು ಸಂಸ್ಥೆ ನನ್ನಲ್ಲ ಮಲ್ಲ ಅಪ್ಪನ ಧೈರ್ಯ ಉಂಡು ಓಕೆ ಬರೀ 8 ಎಂಪ್ಲಾಯೀಸ್ ಸಿಗದೇರಿ ಅಂದ ಎಂಪ್ಲಾಯೀಸ್ ಮಸ್ತುಲ್ಲೇರು ಪನ್ನ ಊರ್ದಾಗ್ಲೇ ಜನರು ಸರ್ ಊರ್ದಾಗುಲಂಜಿ ಏನ್ಪ ಜನ ಮಟ್ಟವಲ್ಲೇರು ಊರ್ದಾಗಲು ಒಲ್ಲೇರು 328 ಎನ್ಪ ಜನ ಊರ್ದಾಗಲು ಬೊಕ್ಕಿತ್ತ ನಮ್ಮ ಮೂಲ ಒಂದು ಪೂರ ಟೀಮ್ ಪೂರ ಬೊಂಬೈದ್ರೆ ಟೀಮ್ 14 ಮೂಲು ಉಲ್ಲೇರು ಬೊಕ್ಕ ರಾಘವ ಭಂಡಾರಿ ಅಗಲು ಹಸ್ಬೆಂಡ್ ವೈಫ್ ಪೂಲ 27 ವರ್ಷ నుంచి ರಾಘವ ಭಂಡಾರಿ ಉಲ್ಲೇರು ಶ್ವೇತಾ ಭಂಡಾರಿ ಉಲ್ಲೇರು ಅಂಚನೆ ಸುದರ್ಶನ್ ಭಂಡಾರಿ ನಿರಂಜನ್ ಭಂಡಾರಿ ಅರುಣ್ ಭಂಡಾರಿ ಶಶಿ ಭಂಡಾರಿ ಎಕಡೆ ಪಂಡತೆ ಇಂಚಂದ ಶಶಿ ಭಂಡಾರಿ ಬೊಕ್ಕ ಸೂರಜ್ ಅನಿಲ್ ಪ್ರಭಾಕರ್ ಪನಂಚ ಮಸ್ತ್ ಜನ ಉಲ್ಲೇರು ಮಸ್ತ್ ಜನ ಪನ ಅವೇ ಪಂಡತೆ 10-15 ಜನ ಶಿವ ಪಂದ್ ರೆಡಿ ಮಲ್ದಿತ್ತ ಪೂರ ಶಿವನಕಲೆ ಶಿವನಕಲೆ ಒಂದು ಈ ಬಾಕ್ಸ್ ಕೊಂಚ ಭಾವನಾತ್ಮಕವಾದಂಚ ಟಚ್ ಉಂಡು ಒಂದು ಪಂಡರು ದಾದಾ ಒಂದು ನಮ್ಮ 1974 ಒಂದು ನಮ್ಮ ಕಲ್ದಿನ ಪುರಾಣದ ಒಂದಲ್ಲಿ ಒಂದು ಬಾಲ್ ಯಾನ್ ದುಂಬು ನೆಟ್ಟೆ ಬಾಲ್ಡ್ ನಮ್ಮ ಇಂಚ ಮತ್ತೊಂತೀನಿ ಚರ್ಮೋಡು ಒಂದು ಮಲ್ಪನು ಕಲ್ಲಡು ತೇಪುನು ತೇತದ ಒಂದೆಟ್ಟು ಅಲ್ಲೇ ಇಂಚ ಒಂದು ವಾಟ್ ಇತ್ತಂಡು ಗೋದ್ರೆ ಸೋಪ್ ಇತ್ತಂಡು ಐಟೊಂದು ಮಲ್ತದ್ದು ಗಡ್ಡೆ ಮಲ್ತಂತ ಅದಾಗ ಆ ಟೈಮುಡು ಒಂದು ಬಂಗೋಡು 3 ತಿಂಗಳು 4 ತಿಂಗಳು ಗಡ್ಡೆ ಬಿಡು ಅಂತೇರು ಇತ್ತ ಅವೇ ಸ್ಟೈಲ್ ಇತ್ತ ಅವೇ ಸ್ಟೈಲ್ ಆತನು ನಾವು ಬರೋದು ಅದಾಗ ಪೂರ ಮೆನ್ವಲ್ ದಾಲಜ್ಜಲೆ ಒಂದು
ಒಂದು ಸೈಡ್ ಕಟ್ಕ ಅತ್ತು ಪೂರ ಕಟಿಂಗ್ ಒಂದು ಸ್ಲೋಪ್ ಕಟಿಂಗ್ ಪೂರ ನೆಟ್ಟೆ ಅಂತೀನಿ ಎಲ್ಲ ಮಾಡ್ಲು ರೈಟರ್ ನಗುಲು ಪೂರ ಅವು ನೆಟ್ಟೆ ಮಾಡ್ಬೇಕು ಇತ್ತ ಮತ್ತೆ ಎಲೆಕ್ಟ್ರಾನಿಕ್ ಬೈದ್ರಿ ಅಂದಂದು ಹಾಂ ನಮ್ಮ ಒಂದು ನಂಗೆ ಅನ್ನ ಕೊರತಿನ ಮತ್ತು ಓಲ್ಡ್ ಪೂರ ಒಂದು ಪೂರ ಸಾಮಾನು ನಮ್ಮ ಜೀವನದ ಒಂದೊಂಜಿ ಕೆಲ ಪನ್ಪೆರತ್ತೆ ಅಲ್ಲಿ ಇತ್ತ ಮತ್ತು ಪೂರ ಬ್ಲೇಡ್ದ ಅವನು ಮತ್ತು ಬೈದಂಡು ಅಲ್ಲಿ ಒಂದಲ ಚರ್ಮ ಇಂಚ ನೆಲ್ಪ ಒಂದು ಮಲ್ತೊಂತೆ ನೆಟ್ಟು ಬಾಲ್ ಒಂದು ಮಲ್ತೊಂತೇರು ಸಾನೆ ಬತ್ತೊಂತೇರು ನೆಟ್ ಸಾನೆ ಬತ್ತನ ಅದ ಮತ್ತು ಪೌಡ್ರದ ಡಬ್ಬೆ ಹತ್ತಿಜಲ್ಲ ಇಂಚ ಮತ್ತು ಕಿಂಜ ಒಂದೆಟ್ಟು ಪೌಡ್ರ್ ಕೊಡ್ಪುನು ಅಲ್ಲೇ ಒಂದು ಇಂಚ ಬ್ರಷ್ಲು ಅಂಚ ಮತ್ತು ಒಂದು ಪೂರ ಮ್ಯಾನ್ವಲ್ ಈರೊಂಜಿ ಲೈಫ್ದ ಜರ್ನಿನ ನೆನ್ಪು ಮಲ್ಪುಂಚಿನ ಪೂರ ದೀವಂದ ಅದೇ ಒಂದು ಪೌಡ್ರದ ಡಬ್ಬೆ ದುಂಬುದ ಬಪ್ ಮತ್ತು ಕುಜಾಲು ಪಾಡಂತ ಇರ್ನ ರಡ್ಡ್ ಈ ಒಂಜಿ ಬಿಸ್ನೆಸ್ದ ಚಾಲೆಂಜಸ್ ದಾದ ಒಂಜಿ ಭಾರಿ ಬೇನೆದ ದಿನ ಭಾರಿ ಖುಷಿತ ದಿನ ತೊಲೆ ಭಾರಿ ಬೇನದ ದಿನ ಪನ್ಪಿನ ಎನ್ನವು ಅವು ಮಸ್ತ್ ಜಾಸ್ತಿ ಉಂಡು ಅವು ಮೈಲೆ ತೋರೆ ಪಂಡ ಮಸ್ತ್ ಜಾಸ್ತಿ ಉಂಡು ಬಲೆ ಕಮ್ಮಿ ಟೈಮ್ ಆದಿಪ್ಪು ಅಂಡ ಮನಸ್ಸದ ಅಂತರಾತ್ಮ ಮಾಡೋ ಮಸ್ತ್ ಜಾಸ್ತಿ ಕುಲ್ತುಂಡು ಅಂಚಾದ ದೇವದ ಯಾನ ಇನ್ನಿಕ್ಕೆ ಇಂಚವಿಲ್ಲ ನಮ್ಮ ಕಷ್ಟದ ದಿನಕ್ಕುಲ್ಲ ಮನುಷ್ಯಗೆ ಬರ್ಪಂಡ ಅವು ದಾದನ ದೇವರು ನಂಗೆ ಎನ್ನದು ಗೊಪ್ಪೆ ಅಂದೇನು ನಮ್ಮ ಸುರೇಶ್ ಬಂಡವ್ರಲ್ಲ ಎಪ್ಪರಂಜ್ ಪನ್ರಂಡು ಶಿವರಾಮಣ್ಯ ಮಸ್ತ್ ಕಟ್ಟ ಕಡೆತ ಒಂದೆಟ್ಟು ಪುಟ್ಟು ದಿನಾರು ಕಟ್ಟ ಕಡೆಟು ದ ಲಾಸ್ಟ್ ದ ಸಾಲಡಾರು ಪುಟ್ಟು ದಿನಾರು ನಿಜಾದ 100% ರೈಟ್ ಆ ಬಾಲ್ಯಡು ಅಂಚಿತ ದಿನ ತೂತ ಅಂಚಿತ ಜನ ಒಂದು ಮಲ್ದ ಅಣ್ಣ ನಮ್ಮ ಎಪ್ಪಲ ಮಾತ್ರೆಗಳ ನಮಸ್ಕಾರ ಅಂತ ಪೋತಿನಗಳು ನಮ್ಮ ಏನಿತ್ತು ನಮ್ಮ ಅಂತರಾತ್ಮ ಸ್ವರ್ಷಡು ಪಾಸಿಟಿವ್ ಆದ ನಮಗೆ ತೊಂದು ಬತ್ತ ಬಂದು ನಮ್ಮ ಏನಕ್ಕೆ ಇಂಚವಲ್ಲ ಬಕುತುಲೆ ಎಡ್ಡ ದೇವರು ಅಮ್ಮ ಇಪ್ಪನಾನೆ ಮಾತ ಪ್ರತಿಯೊಂಜಲ ಎಡ್ಡ ಕೊರಿಯರು ಮುಂದೆಲ್ಲ ಮಸ್ತ್ ಎಡ್ಡೇನು ಪಂತ ವಿಪರೀತಾದ ಏನರ ದಾಲಜ್ಜಿ ಅಂಡ ದೇವರಿ ಕೊರಿಯರು ಪನ್ಪಿನ ನಂಗೆ ಸಂತೋಷ ಬೋಡು ಅವು ಸಂತೋಷ ನಮ್ಮಡ ಉಂಡು ದೇವರಿ ತನ್ನ ಒಂದು 2 ಜೋಕುಲು ಗೀತ ಮಾತ ಸಂಸಾರ 350 ಇತ್ತಲ್ಲ ಮಾತ ಇನ್ನೇ ಸಂಸಾರ ಬಂದು ಇನ್ನೊಂದು ಪೋಂದಿಲ್ಲ ನಂಗೆ ಖುಷಿ ತಪಾತಾರೆ ಸರ್ ಯಂಗ್ಸ್ಟರ್ಸ್ ಈ ಒಂಜಿ ಯುವಕರು ಅಥವಾ ಯಂಗ್ಸ್ಟರ್ಸ್ ಜವಾನೇರು ಇರ್ನ ಸಂಸ್ಥೆ ಮಸ್ತ್ ಬೇಲೆ ಮಂತೊಂದಿಪ್ಪರು ಇಜಿಂದ ಮಸ್ತ್ ಹೊಸತ್ ಮಲ್ಪೊಡು ಅಂಚ ಮಲ್ಪೊಡು ಇಂಚ ಮಲ್ಪೊಡು ಅಂತ ನಕ್ಲು ಜವನೇರು ಮಸ್ತ್ ಜನ ಇತ್ತೆಲ್ಲ ಯೂಟ್ಯೂಬ್ ಹುಡುಕುದು ಇನ್ನು ಮಲ್ತುಂಡಾವ ಅವು ಮಲ್ತುಂಡಾವ ಅಂತ ಯೋಚನೆ ಮಲ್ಪು ರಾಕ್ಲೆ ದಾದ ಅಂತ ತುಲ ಯಂಗ್ಸ್ಟರ್ಗೆ ಮಾತೆಲ್ಲ ಮಸ್ತ್ ಮಲ್ಲ ಜನ ಏನು ಭಾರಿ ಬೇಗ ಅವಡು ಬಂದು ಬಲ್ಪುಯರು ಇತ ಶಿವರಾಮಣ್ಣನೇ ತೂನಗ ಮಸ್ತ್ ಜನ ಏನು ಬೇರೆ ಅವ್ರನ್ನ ಪಾಪ ಮಲ್ತಿಪ್ಪರಾಯೋ ಅಜ್ಜರ್ನ ಮಲ್ತಿಪ್ಪರಾಯೋ ಒಂದು ಅಂಡ ಅಂಚ ದಾಲಜ್ಜಿ ನಮ್ಮದು ನಮ್ಮ ಸ್ವಂತ ಕಾರಣ ನಮ್ಮ ಒಂತೋಡು ನಮ್ಮ ಕೈ ನಮ್ಮ ತರೆಕ ಪನ್ಪಿನ ಬೋಡು ಏರು ಫ್ರೆಂಡ್ನಗಳು ಆಯುಲ್ಲೆ ಇಂಬೆಯಲ್ಲೆಂದು ಇಜ್ಜಿ ನಮ್ಮ ಕೈ ನಮ್ಮ ತರೆಕ್ ನಮ್ಮ ಬೆನ್ನಿನವೇನು ಯಾನು ಎಕಡೆ ಪನ್ಲೆಕ್ಕನೆ ಒಂಜಿ 50% ಓರ್ತುದು ನಮ್ಮ ಒಂದು ಹೆಜ್ಜೆ ದಿನಗ ಬಾರಿ ಮೆಲ್ಲ ಪುನಃ ಮೆಲ್ಲ ಶ್ವಾಸದೊಟ್ಟು ನಮ್ಮ ಇನ್ನೊಂದು ಅವು ಖಾರದಿ ಓಡು ನಮ್ಮ ಜಾರ್ದು ಊರ ಬಲ್ಲಿ ನಮ್ಮಡ್ದು ನಮ್ಮ ಏತು ನಮ್ಮ ಸೆಲ್ಫ್ ರೆಸ್ಪೆಕ್ಟ್ ನಂಗೆ ನಮ್ಮ ಮರ್ಯಾದೆ ಬೋಡು ನಮ್ಮ ಅವು ಒಂದು ತಾಜಿ ತಪ್ಪರೆ ಬಲ್ಲಿ ಪನ್ಪಿನ ಪಾತ್ರದೊಟ್ಟು ಥ್ಯಾಂಕ್ ಯು ಬಾರಿ ವಿಶೇಷವಾಗಿ ನಾ ಪಾತ್ರದೊಟ್ಟಿಗೂ ಈ ಸಂದರ್ಶನ ಮುಗಿತಾರೆ ನಮ್ಮ ಕೈ ನಮ್ಮ ತರೆಕ್ ಅಂದ್ ಪಂಪಿ ನಾವು ಬೊಕ್ಕ ಶ್ರಮ ಬೋಡು ಅಹಂಕಾರ ಅಂದ್ ಪಂಪಿ ನಾವು ಈ ಪರಬಲ್ಲಿ ಎತ್ತು ಮಲ್ಲ ಜನ ಅಂದಂಡಲ್ಲ ಪ್ರತಿಯೊರಿಯನ್ನು ಗೌರವರ್ಡು ತೂಡು ಅಕ್ಕಲೇನು ನಮ್ಮ ಗೌರವಡು ತೂಯಂಡ ನಂಗೆ ಗೌರವ ತಿಕ್ಕೊಂಡು ಬೊಕ್ಕ ನಮ್ಮೊಟ್ಟಿಗೂ ಗೌರವಡು ಇಪ್ಪೊಡೊಂದು ಪನ್ಪಿನ ಪಾತ್ರನು ಪನೊಂದು ಎಂಕ್ಲೆಗ್ ಈ ಒಂಜಿ ಸಂದರ್ಶನ ಕೊನೆಗೊಳಿಸೋದಲ್ಲ
ಈ ಸಂದರ್ಶನದ ನಂಗೆ ತಿಕ್ಕಿ ನಾವು ಕಣ್ಣೀರ್ದ ಸಾದಿರ್ದು ಪನ್ನೀರ್ದ ಸಾದಿದ ಮುಟ್ಟದ ಅವ್ರನ್ನ ಲೈಫ್ ಜರ್ನಿ ಎಂಚೆತ್ತನಂದು ಭಾಳ ವಿಶೇಷವಾದ ಆನಿದ ಕಷ್ಟ ಇನಿ 375 ಕುಟುಂಬಲೆಗೆ ನೊಪ್ಪು ಕೊರಪಿನ ಚಿತ್ನ ಕೆಲಸ ಮಾಡ್ತಂಡು ಅವು ನಮ್ಮ ಕರಾವಳಿದ ಸಾಧಕೆ ಶಿವರಾಮ್ ಕೆ ಭಂಡಾರಿ ನಡೆದ ಆತನು ಸರ್ ಇವರು ಎಂಕ್ಲೋಟ್ ಗೀತನಾಟ ಪಾತ್ರಕ್ಕೆ ಧನ್ಯವಾದ. ಒಂದು ಸುದ್ದಿದ ವಿಶೇಷ ಸಾಧಕನ ಸಂದರ್ಶನ ಪಂಚೇಶ್ ಚಾರ್ಮಾಡಿ ಬೊಕ್ಕ ಗೌತಮ್ ಶೆಟ್ಟಿ ಇರಾನೊಟ್ಟಿಗೂ ದಾಮೋದರ ದಂಡೋಲೆ ಸುದ್ದಿ ನ್ಯೂಸ್ ಕುಡ್ಲ. Dr. M.V. Shetty Institutions, Mangalore. Empowering dreams and achieving greatness since 1985. Dr. M.V. Shetty College prides itself in its history of 38 years. It undertook path-breaking initiatives in Indian higher education with the introduction of innovative and modern curricula, insistence on academic discipline, imparting of holistic education, and adoption of global higher education practices with the support of creative and dedicated staff. First private college in Karnataka offering diverse healthcare programs offers you multiple of courses. Dr. M.V. Shetty Institutions is a nurturing ground for an individual's holistic development to make effective contribution to the society in a dynamic environment. Dr. M.V. Shetty Institutions, Kavu Road, Vidyanagar, Mangalore, Karnataka 575013. Contact 0824 248 1048 0824 248 1096. Website www.mvshettycolleges.edu.in. ಸುದ್ದಿ ಚಾನಲ್ ಕ್ಷಣ ಕ್ಷಣದ ಸುದ್ದಿಗಾಗಿ